ಎನ್ನ ಪುದಾರ್ ಮುತ್ತಪ್ಪ ಜಲ 65 ವರ್ಷ ಐತೂರು ಗ್ರಾಮ ಉಕ್ಕನ ಇಂಕ್ಲನ ಹಿಲ್ಲಿಗೆ ಪುದಾರು ಕುಕ್ಕೆತೆ ಇಲ್ಲು ಮಂತನ ಹಿರಿಯಾಕ್ಲಿರ್ತಿ ಇಂಕ್ಲನ ಇಲ್ಲುತ ಪುದಾರು ಕುಕ್ಕೆತೆ ಇಲ್ಲು ನಾನು ಮಂತನ ಪುದಾರು ಅಂಚ ಇಂಕ್ಲ ಒಂಜಿ ಅಪ್ಪೇಕಲ ಒಂಜಿ ಅಮ್ಮೆರೆಗಲ 7 ಜನ ಜೋಕುಲು 7 ಜನ ಜೋಕುಲೆಟ್ ಐಟ್ ಮೂಜಿ ಆನುಲ 4 ಪೊನ್ನುಲ ಐಟ್ ಇತ್ತೆ ಪೂರ ಹಿರಿಯ ಎನ್ನಾರ್ದು ದುಂಬು ತಗ್ಲು ತೀರ್ಬೋತು ಅಣ್ಣನಗ್ಲು ಬುಕ್ಕು ಅಕ್ಕನಗ್ಲು ತೀರ್ಬೋತು ಇತ್ತೆ ಇಂಕ್ಲ ಜೀವೋಡಿಪ್ಪುನ 8 ಜನ ಜೋಕುಲು ಬೈಕಿಟ ಇಂಕಲ 2 ಜನ ಅಂಜೇಕುಲ್ಲ 2 ಜನ ಪುಂಜೇಕುಲ್ಲ ಇನ್ನು ಎಲ್ಲೇ ಪ್ರೈವೇಟು ಶಾಲೆ ವಿದ್ಯೆ ಕಲ್ಪುಡು ನಂಗೆ ಆಸೆ ಇತ್ತಂದು ಅಂಡ್ ಆ ಕಾಲಡು ಎಂಕ್ಲೆಗೆ ವಿದ್ಯಾಭ್ಯಾಸ ಕಲ್ಪೆರಗ ಭಾರಿ ಕಷ್ಟದ ದಿನ ಅಂಚ ದಿಪ್ಪನಾಗ 1ನೇ ಕ್ಲಾಸ್ಗೆ ಶಾಲೆಗೆ ಸೇರ್ತು 2ನೇ ಕ್ಲಾಸ್ಗೆ ಪಾಸ್ ಆತು 5th ಬುಕ್ಕು ಎಂಕ್ಲೆಗೆ ಭಾರಿ ಕಷ್ಟ ಸಾಧ್ಯ ಏನಿದ್ದಾತು ಅಮ್ಮೇರ ಅಪ್ಪೆನಾಗ್ಲಿ ಪೂರ ಪಂಡಿರ್ದಾಯ್ತು ಅಂತ ಬೆನ್ಯಾನ್ ಶಾಲೆ ಪಾರ ಸಾಧ್ಯ ಇದ್ದಿ ಮಗ ಅಂಚ ತಿಪ್ಪು ನಗ ನಿಖಲ್ನ ಒಂಜಿ ತೀರ್ನ ಮಟ್ಟದ ವೃತ್ತಿ ದಾಯ್ತಾನ ಮಲ್ಪಲೇನು ಅಂಚ ಉರ್ಸಗು ಒಂಜಿ ಬುಲೆಕ್ಕು ಒಂಜಿ ಮುಡಿ ಬಾರಗು 7 ವರ್ಷ ಕೈಕಾಂಜಿ ಮೇತತೆ 7 ವರ್ಷ ಕೈಕಾಂಜಿ ಮೇತತೆ 5 ತುಕ್ಕು ದಾಯ್ತಾವಣ್ಣನಿಗೆ ಎಂತ ಎಂಕ್ಲನ ವೃತ್ತಿ ಜೀವನದ ಒಂಜಿ ಉದ್ದೇಶಕ್ಕೂ ಪಣಿತು ಓಡು ಉದ್ದೇಶ ಎನ್ನ ಅಜ್ಜಿ ಇತ್ತೀರು ಆ ಅಜ್ಜಿನ ಒಟ್ಟುಗು ಫಸ್ಟಿಗೇನು ಕೆಡ್ಡಾಸ ಪನ್ಪುನ ಕೆಡ್ಡಾಸ ಪನ್ಪುನ ಇಂಕಲ ಊರುಡು ಒಂಜಿ ಕಟ್ಟುಪಾಡು ಇತ್ತು ಆ ಅಜ್ಜಿನೊಟ್ಟುಗು ಅಜ್ಜಿ ಕೆಡ್ಡಾಸ ಪನ್ಪುನ ಇನ್ನ ಪುರಾಪುನು ಏನು ಚೆಂಡೆ ಬಿಟ್ಟನು ಈ ವೃತ್ತಿಗೆ ಪೋತು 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 5th ಬುಕ್ಕ ದಾನ ಅನ್ನೋದಕ್ಕೆ ಎಂತ ಎಂಕ್ಲೆಗ್ ಈ ಸುಬ್ರಹ್ಮಣ್ಯ ಷಷ್ಠಿಗೆ 12th ಬುಕ್ಕೋ ಮುಲ್ಪ ಒಂಜಿ ಊರುಟು ಕೊರಗ್ಗ ಕಟ್ಟುನ ಒಂಜಿ ಉದ್ದೇಶ ಇತ್ತು ವೃತ್ತಿ ಎಂಕ್ಲನ ವೃತ್ತಿದ ಒಂಜಿ ಕೊರಗ್ಗ ಕಟ್ಟುನ ಒಂಜಿ ವೃತ್ತಿ ಜೀವನ ಇತ್ತು ಆ ವೃತ್ತಿ ಜೀವನಗೇನು ಶುರು ಮಾಡ್ತೆ ಎಲ್ಲಿಯ ಪ್ರೈವೇಟ್ ಮಂಟ ಒಂಜಿ ಆ ಪುರ್ತುಗದಾನ ಒಂಜಿ 10-12 ವರ್ಷ ಮಂಟ ಒಂಜಿ 2ನೇ ಕ್ಲಾಸ್ಗೆ ಪಾಸ್ ಆತ 7 ವರ್ಷ ಏನು ಕೈಕಾಂಜೆ ಮೇತೆ 5 ಕೆಡ್ಡ ಸಮನಾರ ಅಜ್ಜಿನೊಟ್ಟಿಗೆ ಹೋಯ್ 5th ಬುಕ್ಕ ಈ ಕೊರಗ್ಗ ಕಟ್ಟ್ಯಾರ ಊರುಟಿ ಇಲ್ಲು ಬೋಪುನಂತಿನ ಉದ್ದೇಶ ಮಾಡ್ತೋ ಇಂತು 5th ದಾನ ಅನ್ನೋದಕ್ಕೆ ಎಂತ ಅವು ಅಂತೆ ಸಮಯ ಆಂಡು 5th ಬುಕ್ಕು ಇಂಕ್ಲನ ವೃತ್ತಿ ಜೀವನದ ನೇಮ ಕಟ್ಟೋಡು ಅಂಚಿನ ಪುತ್ತುಕು ಕೆಲವು ಪುತ್ತುಟ ಇಂಕ್ಲೆಗೆ ಅನಿವಾರ್ಯ ಅಂದೆ ಅಮ್ಮೇರಿಗೆ ಅಂತ ಅಂಚ ದಿಪ್ಪುನಾಗ ಅಮ್ಮೇರು ಬಂಡೇರಿ ನಮ್ಮ ಏಪೋಲ ಅವ್ರಿಯನ್ ಏಪೋ ಇಲ್ಲೇ ತೊಗೊಂಡ್ಬರ್ಪುನ ಏರೇನಿಲ್ಲ ಅಪ್ಪಾಗ ಇಂಕ್ಲೆಗೆ ನೇಮ ಕಟ್ಟಾರ ಇಂಕ್ಲನ ದಿಟ್ಟು ಅಣ್ಣೇರು ಎಲ್ಲಿಯ ಪ್ರೈವೇಟ್ ತೀರ್ಬುತ್ತೀರಿ ಮದ್ಮೆ ಅವರ ದುಂಬಿ 5th ಮಲ್ಲೆ ದಿಪ್ಪುನ ಆನಟು ಏನು ಇರಿ ಅಂಚ ದಿಪ್ಪುನಾಗ ನೇಮ ಕಟ್ಟೋಡು ಎಲ್ಲಿಯ ನೇಮ ಕಟ್ಟೋಡು ಅಂತ ಹೊಂಡೇರಿ ಅಂಚ ಏನ ಫಸ್ಟಿಗೆ ಇಂಕ್ಲನ ಮುಲ್ಪ ಈ ನಡುಮಜಾಲು ಗುತ್ತೂನು ಅನ್ಪುನ ಜಾಗೇಟು 9 ದಿನದ ಜಾತ್ರೆ ಈ 9 ದಿನದ ಜಾತ್ರೆ ಇಟ್ಟು ಲಾಸ್ಟ್ಗೆ ಇಂಕ್ಲೆಗೆ 2 ದಿನದ ಜಾತ್ರೆ ಇಂಕ್ಲೆಗೆ ಅವು ದಾಯ್ತ 1 ಗಂಟೆ ಜೋಡು ನೇಮಲಕ್ಕುನು ಅನ್ನ ಹುಟ್ಟುಗು ಏನು ನೇಮ ಕಟ್ಟೋಡು ಮಣ್ಣಾಗ ಐಟಿ ಅಂಕಲ ನಡುಮಜಾಲ ಗುತ್ತುಟು ಏನು ಪ್ರಥಮ ಮಾತು ಶುರು ಮಾಡ್ತಾನೆ ಕೆಲಸವನ್ನು ಅಲ್ಪ ಕಲ್ಕುಡ ಕಟ್ಟುನ ಕಲ್ಲುಟ್ಟಿಲ್ಲ ಕಲ್ಕುಡಿಲ್ಲ ಒಟ್ಟುಗಳಕ್ಕುನು 5th ಅನ್ನ ಪಂಜಲಿಲ್ಲ ಇನ್ನು ಒಟ್ಟುಗು ಗುಲ್ಕಿಲ್ಲ ಇನ್ನು ಮಾತ ಆತು ಆಕೆರಿಗೆ ಹಾ ನೇಮ ಕಟ್ಟುತ್ತಾ 5th ಬುಕ್ಕ 5th ಬುಕ್ಕ ಇಂಕ್ಲನ ಈ ಪ್ರತಿಯೊಂಜಿ ಇಲ್ಲ ಇಚ್ಚಿಟ್ಟು ಮೂಲು ಕಲ್ಲುಟ್ಟಿ ನೇಮ ಆನಗದಾನ ಗೊಂತ ಮೂಲೆಂಜಿ ಅನ್ಮ ಅಂಚಿ ಮಂಗಳೂರು ಸೈಡ್ ಮತ್ತು ಹಿರಿಯ ಏನು ಅನ್ಪೀರು ಮೂಲು ಕುಳೆತ್ತ ಒಂಜಿ ಏಸ ಪಾಡ್ದು ಮುಳ್ಳು ಕಲ್ಲೊಟ್ಟಿ ನೇಮಗು ದುಂಬು ಕಲ್ಲೊಟ್ಟಿ ಆవుಡು ಒಂದು ಕುಳೆತ್ತ ನೇಮ ಆవుಡು ಆ ನೇಮನು ಶುರು ಮಾಡ್ತೇನು ಅನ್ನು ಶುರು ಮಂತ ಅವಂತ ಅಭ್ಯಾಸ 5th ಬುಕ್ಕು ನೇಮ ಕಟ್ಟಾರ ಸರಿ ಆಪುನ ರೀತಿಟ್ಟು ಅಮ್ಮೇರು ಮಂಡೇರು ಎನ್ನ ನಾನು ತೀರುಜಿ ಏನು ಒಟ್ಟು ಕುಳ್ಳೆ
ಮುಡಿತಾನೇಮುನು ತೀರ್ನಾತೆಂದಿನ ಮಾಲ್ಪೆ ಅಂಟ ಹಕ್ಕದ ಮೈನ ಎಂಕ್ಲೆಗ್ ಮುಡಿತ ಹಕ್ಕು ನಾಗ ಮೇರ್ನ ಉಳ್ಳಾಗ್ಲೇನ ಅಂಚಾದಿ ಪುನಗ ಅಮ್ಮೇರು ಮುಡಿತಾನೇಮೊನೊಂಜಿ ತೀರ್ಥತ ಉಕ್ಕ ಸರಡಿ ಬೂತ ಮೈನ್ ಎಂಕ್ಲೆಗ್ ಮುಲ್ಪ ಈ ಗ್ರಾಮದೀಯನ ಸರಡಿ ಬೂತ ರಾಜ್ಯಂದಿಗೆ ಆ ಬೂತನು ಏನು ಸುಲ್ಯ ಅನ್ನುವಂತನ ಜಾಗೇಟ್ ಮುಲ್ಲ ಐತರು ಗ್ರಾಮದ ಸುಲ್ಯ ಅನ್ನುವಂತನ ಜಾಗೇಟ್ ಎಂಕ ಅಮ್ಮೇರಿ ಉಂತುತ್ತು ಎನ್ನ ನಾನೇಮನು ಕಟ್ಟಾಯಿರಿ ಅನ್ನು ಕಟ್ಟದ ಆತು ಬುಕ್ಕ ದಾನೆ ಅನ್ನೋದಕ್ಕೆ ಅಂತ ಒಂಜಿ 4 ವರ್ಷನ ದಾನ ಅಮ್ಮೇರು ಮುಡಿತಾನೇಮನು ತೀರ್ತೀರಿ ಐರ್ದುಕ್ಕ ಅಮ್ಮೇರು ತೀರೀರು ಐರ್ದುಕ್ಕ ಮುಡಿತಾನೇಮಲ ಆವೋಡು ತೀರ್ತಿಗೀರು ಆತು ಬುತ್ತಾನ ದಾನೆ ಅನ್ನೋದಕ್ಕೆ ಅಂತ ಈ ತೀರು ಬೊಪ್ಪನಿಗೆ 2 ವರ್ಷಕ್ಕೂ ದುಂಬು ಅಮ್ಮೇರು ದಾನೆ ಬಂಡೇರ್ನಿಗೆಂಟ ಏನಾದ್ರು ನೇಮ ಕಟ್ಟಾರ ಇದ್ದಿ ಏನು ಬರ್ಪನಾಲ ಇದ್ದಿ ಅಲ್ಲಿ ನೇಮ ಇಪ್ಪಡು ಅಪ್ಪಗ ಒಂದು ಸೂರು ಅಮ್ಮೇರಿಗೆ ಒಂದು ಸೂರು ಮೆಂಟಾಲ್ದ ಒಂದು ಉದ್ದೇಶ ಇತ್ತು ಆ ಉದ್ದೇಶದ ಗಳಿಗೆ ಒಂದು ತರ ಅವತ್ತಲ್ಲಿ ನೇಮ ತಡೆಯಬೋದು ಅಂತ ಹೇಳ್ತಕ್ಕ ಸರಿಯಾಗಿ ಇತ್ತೀರಿ ನೇಮ ಕಟ್ಟದ ಬಿರುಪುನಾಡಿಗೆ ಮುಟ್ಲ ಅಂಚನೆ ಇತ್ತೀರಿ ನೇಮ ಬಿಚ್ಚದಾಗಿ ಕೂಡ ಬೇತೆಗ ಆಕ್ಲನ ಉದ್ದೇಶನೇ ಬೇತೆ ಅಂಚೆ ದೀಪನಾಗ ಒಂಜಿ ಸಾತಿಗೆ ದಾನೆ ಅನ್ನೋದಕ್ಕೆ ಅಂತ ಅಮ್ಮೇರು ಅಪ್ಪಗ ಮೂಲಿಜ್ಜಾನ ಕಲ ಇಲ್ಲಿತ್ತಿನ ಜಾಗೆ ಬೇತೆ ಪಾದ್ಯಮ ಜಾಲನ ಒಂಥರ ಜಾಗ ಇತ್ತಿತ್ತನ ಅದು ಗೊತ್ತ ಎಂಕಲ ಪೂರ ನೇಮತ್ತೇನು ಪೂರ ರೆಡಿ ಮಾಡ್ತಾ ಅನ್ನಗ ಅಮ್ಮೇರಿ ಏನು ಬರ್ಪಿಜಿನಿಕ್ಲು ಬೋಲಿ ನೋಡಿರು ಆತ ಬರ್ತನಗ ಆನಿ ಕಾಲ್ವಾದಿ ಆಪುನ ವರ್ಷಂ ಪ್ರತಿ ಆಪುನ ಜನ ಗ್ರಾಮ ಚಾವಡಿಯವು ಅಪ್ಪಗ ದಾಯ್ಕೆನ ಮಾಲ್ಪನ ಎಂಕ ಮುಡಿ ಆತೇಜಿ ದಾಯ್ತೇನು ಮಾಲ್ಪನ ಒಂಡೆ ಎಂಕಲ ಈ ಬಾಕಿತ ಹತ್ಯಾರನ ಪೂರ ದಿತ್ತೊಂದು ಈ ಬೂತೋಗು ಬೋಡಾಪುನ ಹತ್ಯಾರನ ಪೂರ ದಿತ್ತೊಂಡೆ ಸೀದಾ ಪೋಯೆ ಸುಳ್ಯೋಡು ಪೋತ ಅನ್ನಕ ಅಲ್ಲಿ ಐಕ ಬೋಡಾಪುನ ನಾಲಿಗೆ ತಗಲು ಪಟ್ಲೇರು ಗುತ್ತು ತಗಲು ಬಂತ ಇತ್ತೀರಿ ಅವಳು ಪೋತ ಏನು ಪಂಡೆ ಇಂಚೆ ಸಂಗಾತಿ ಅಮ್ಮೇರು ಬರ್ಪಿಜೀರಿಗೆ ನೇಮೋನು ಇಂಚ ಮಾಡ್ಪುನ ಇಂಕ ಮುಡಿ ಆತೇಜಿ ಆ ರೀತಿ ಮಾಡ್ಪುನ ಬೇತೆ ಜನ ಮಾಡ್ಪಾರ ಇತ್ತೆಗೆ ಆಯ್ತೇನು ಮಾಡ್ಪುನ ಸಾತಿ ಆತ ಬೊತ್ತಂಗನ ಅಪ್ಪಗ ಈ ಓಳ್ಳುಳ್ಳೇರಿ ಅಪ್ಪ ಇಂಚಿನ ಅಲ್ಲುಳ್ಳೇರಿ ಇಲ್ಲಾಳು ಅಪ್ಪಗ ನಮ್ಮ ಪೋಯಿನ ಒಂಡೇರು ಅಲ್ಪ ಜೀಪು ಜಿ ಅಕ್ಲು 2-3-4 ಜನ ಪಿದಾಡಿಯರು ಎನ್ನ ಅಲ್ಲೆತ್ತನು ಬತ್ತೇರ ಅಮ್ಮೇರೇನು ಅಗ್ಲೇನು ತುಯಿ ಬೆಟ್ಟಿಗೆ ಅಂಚವ ಸರ್ ಈ ಬರ್ಪಿಜಾಗೆ ಅಂಚ ಮಗೆ ಬಂದು ನೀನೆ ಮಾತ ಕೊಯ್ ಅಂದು ಬಂದಿರ ಉಪ ಅಗ್ಲೇಟು ಪಿದಾಡ್ತೆ ಸೀದಾ ಗೊತ್ತಿದೆ ಬತ್ತೇರು ದಾನೆ ಅಂದು ಗೊತ್ತುಂಡೋ ಆನಿ ಏರಿಗ್ಲ ಗ್ರಾಮ ತಗಲೆ ಕಾವಾಡೆ ಎಂಕ್ಲೆ ಕಾವಾಡೆ ಸಣ್ಣ ಕುಟುಂಬ ಸೇರಿಗೆ ಏರಿಗ್ಲ ಗೊತ್ತಿತ್ತು ಏನು ನೇಮ ಕಟ್ಟಜಿ ಮಗಕ್ಕೆ ನಿನ್ನ ಮುಡಿ ಕೊರ್ಪೇನು ತೀರ್ಮಾನ ಅಮ್ಮೇರೆ ಮಾಲ್ತೀರು ಅಮ್ಮೇರೆ ತೀರ್ಮಾನ ಮಾಲ್ತೇದುಕ್ಕ ಬುಕ್ಕ ಏರಲ್ಲ ಪಾತೇರ ಸಾಧ್ಯ ಇದ್ದಿ ಏನೇ ಕೊರ್ಪೇನು ಮಣ್ಣೇರ್ದುಕ್ಕೋ ಅಂಚೆ ಏನಿರ್ದಾತಿ ಇಂಕ್ ಮುಡಿಯಾಪನಂಚನ ಪುರ್ತುಟಿ ಎನ್ನ ಕುಟುಂಬ ಸೇರಿಗಾಡಿ ಆವಾಡಿ ದೇತೆ ಏರೇಕಲನ್ನ ಜಾತಿ ತಗಲಿಕ ಆವಾಡಿ ಗ್ರಾಮ ತಗಲಿಕ ಏರೇಕಲ ಇಂಕ ಪನ್ಪುನಂಚಿನ ಅವಕಾಶ ಆಗ್ತಿಜಿ ಅಮ್ಮೇರ್ಲ ಬಂತಿದ್ದೀರಿ ಅಮ್ಮೇರಿ ಬೂಲ್ಯದಿಂದ ಎಣ್ಣೆದೆತ್ತು ಗುರಿಯರಿ ಮುಡಿ ಯಾರನ್ನ ಕೈಟೇನ ಸರಿಕು ಮುಡಿ ಯಾರ್ದೀಗ ಐಳ್ತು ಏನು ಪ್ರತಿಯೊಂದು ನೇಮಲ್ಲಿ ಏನು ತೀರ್ತೆ ಐಳ್ತು ಬುಕ್ಕ ದಾನ್ಯಾನಿದ್ದಕ್ಕೆ ಎಂಟ ಈ ಎಂಕ್ಲೆಗ್ ಒಂಜಿ ಮೈನ ಆತು ಒಂಜಿ ಎಂಕ್ಲನ ಸಂತಾನಗೊಂಜಿ ಹಕ್ಕು ಕೊರ್ನಂಚಿನ ಗೋಪಾಲಕೃಷ್ಣ ಬಿಲ್ನಾಲೆ ಗೋಪಾಲಕೃಷ್ಣ ದೇವಿನ ಎಂಕ್ಲೆಗ್ ಮೂಲ ಹಕ್ಕು ಎಂಕ್ಲೆಗೆ ಆ ಉದ್ದೇಶದ ದಾನ್ಯಾನಂದಕ್ಕೆ ಎಂಟಾಗ ಫಸ್ಟ್ಗ ಅವ್ವ ಅವಡೈ ನಾವು ಆಂಟ ಅವ್ವ ಇಜ್ಜಿ ಮುಲ್ಪ ಇಂಕ ಸುಲ್ಯೋಟು ಇಂಕ ಮುಡಿಯಾಂಡು ಆತು ಗೊತ್ತಾನ ಏಳ್ತು ಬುಕ್ಕ 2 ವರ್ಷ ಕರಿತಾನಾಗ ಅಮ್ಮೇರು ತೀರು ಹೋಯಿರಿ ಐಳ್ದುಕ್ಕ 2 ವರ್ಷ ಕರಿತಾನಾಗ ಅಲ್ಪ ಸೋನ್ನಾಡವರಿ ಈ ವೋಲ್ತಾಜೆ ಅನ್ನುವಂತನ ಜಾಗೇಟಿ ಸೋನ್ನಾಡವರಿ ಆಂಡು ಆಡೆಗೆ ಬೇತೆ ಬರಿ ಎಂಕಲ ಸಂತಾನ ತಂದೆ ಬೇತೆ ಏರೇಕಲ ಅಲ್ಲು ಮುಡಿದಿದ್ಯಾರ ಆಪುಜ್ಜಿ ಅಂಚ ಏನಿರ್ತಾತ ಅನಿವಾರ್ಯ ದಾನ್ಯಾನಂದಕ್ಕೆ ಎಂಟ ಆನಿ ದಾನೆ ಮಾಡ್ತಾನಕ್ಕೆ ಎಂಟ ಎಂಕ್ಲೆಗ್ ಒರಿ ಜೈಸೇರು ತಂತೇಲಿ ಎಂಕ್ಲೆ ದುಂಬುಡ್ತೆ ಕೆಂಚ ಬಟ್ರೆ ಜೈಸೇರು ದಿಲ್ಲಿರಿ ಅಪ್ಪಾಗ ಆರಿಟ ಗೊತ್ತು ಪಂಡು ಅಪ್ಪ ಇಂಚ ಸಂಗಾತಿ ಆತನ ಜಾಯ್ತ ಮಾಡ್ಪುಣ ಸ್ವಾಮಿ ಬೊಡಿಗೊರ್ಪುನಗಲಿ ಎರ್ಲ ಇದ್ದೀರಿ ಎಂಕಲ್ನ ಬೈಕಟ್ಟು ಅವತ್ತಂತೆ ಆ ಬೈಕಟ್ಲ ಬೂಲಿ ಐನಗಲಿ ಎರ್ಲ ಇದ್ದೀರಿ ಅಪ್ಪಗ ಏನು ಬರ್ಪೆ ಅನ್ನು ಅಂಡೇರಾರು ತಂತೆರ್ಲು ಅಪ್ಪಗ ಊರ್ತ ಕೆಲಸ ಉರಿಯರ ಬಲ್ಲಿ ಆನು ಪನ್ಪುನ ಉದ್ದೇಶ ಉಂಟು
ಕೆಂಚ ಸುಬ್ರಹ್ಮಣ್ಯ ಭಯಪಡ್ತಾರೆ ಅಲ್ಲು ಬರ್ತದೆ ಎಂಕ್ಲನ ಹಕ್ಕು ಕುಟುಂಬದ ಹಕ್ಕನ್ನು ಕಡಿತದ ಅಲ್ಲ ಮುಡಿಯಾಪನ ಅವು ಅಲ್ಲು ಮುಡಿ అయినత ಹಕ್ಕು ಕಡಿನದಕ್ಕನ್ನ ಕುಟುಂಬದ ಸಾವು ಸೂತಕ ಬತ್ತಕ ಇಂಕದಾಲ ಇಜ್ಜಿ ಅಂಚಿತನ ಒಂಜಿ ಕಟ್ಟುನೀತಿದ ಒಂಜಿ ಉದ್ದೇಶಟು ಉಲ್ಲಾಗಲ ಮುಡಿಯಲ ಆಂಡ ಇಂಕ್ ಉಲ್ಲಾಲ್ತಿನವಳ ಅಂಚಾತ್ ಎಂಕ್ಲೆಗ್ ಮೈನ್ ಮುಲ್ಪ ಊರು ಕೇರಿಟ ಆಪುನಂಚಿನ ಎಂಕ್ಲೆ ಹಕ್ಕುತ ಉದ್ದೇಶಿಂಚಿನ ಒಂದಿಗೆಂಟ ಎಂಕ್ಲೆಗ್ ಕುಳಕ್ಕೂ ಸಂಬಂಧಪಟ್ಟನವು ಸಾಪಂತೊಲ್ಲಾಗಲಿ ರೆಂಜತ್ತೊಲ್ಲಾಗಲಿ ಗೋಪಾಲಕೃಷ್ಣ ಸ್ವಾಮಿ ಓಲ್ತಾಜೆ ಬೊಕ ಎಂಕ್ಲೆ ಗ್ರಾಮಗು ಎನಮ ಒರ್ಂಬ ಈ ಹಾಜಿ ಮಗನಿಗೆ ಸಂಬಂಧಪಟ್ಟನಂಚಿನ ಗ್ರಾಮ ಚಾವಾಡಿ ಎಂಕ್ಲೆಗ್ ಮುಲ್ಪ ಪ್ರತಿಯೊಂಜಿ ದಿಕ್ಲ ಸಿರಾಡಿಪುತ ರಾಜ್ಯಂದೆಯ ಅಂಚ ಆ ವೃತ್ತಿನ ಎನ್ನ ಜೀವಮಾನುಟಿತ ಮಾಲ್ತಂದು ಬತ್ತಿತ್ತೆಂದು 65 ವರ್ಷದಿತ್ತೆ ನಡಪನ ಅಂಚ ಏನಿರ್ತತಿ ಬೊಕ್ಕ ಏನು ಭೂತ ಏನು ಕಟ್ಟಾಂತನ ಭೂತೋಲು ಸಾಧಾರಣ ಉರುಳ ಇದ್ದಿ అయినా పుదార రవంట ఎత్తువ పుదారుండు అంతే ಏನು కట్టాంతన భూతోలు సాధారణ భూతోళ్ళ ఇద్ది సాధారణ ಏನು ಕಟ್ಟನ ಭೂತೋಲು ಪ್ರತಿಯೊಂಜಿ ಭೂತೋಲ್ಲ ಏನು ಕಟ್ಟನ ಭೂತೋಲಿ ನಾ ಅಂತ ಬಿಟ್ಟು ಎಂಕ್ಲಿನ ತತ್ತು ಎಂಚ ಅಂದಿಗೆ ಎಂಟ ಈ ನಲಿಕೆ ಸಮುದಾಯದ ತತ್ತು ಎಂಚ ಅಂದమంటే ಎಂಕ್ಲಿಗೆ ಬ್ರಹ್ಮ ತತ್ತೋಳ್ತು ಕೊರಗಜ್ಜ ನಾಡಿಗೆ ಮುಟ್ಟ ಕಟ್ಟೋಳಿ ನಿಲಕಪ್ಪ ಬ್ರಹ್ಮ ತತ್ತೋಳ್ತು ಕಾಡ ಕೊರಗ ನಾಡಿಗೆ ಮುಟ್ಟತ ಎಂಕ್ಲಿಗೆ ಆ ವೃತ್ತಿನ ಮಾಡ್ಪೋಲಿ ಎನ್ನುವಂತನ ಎಂಕ್ಲನ ವಾಡಿಗೆ ಎಂಕ್ಲನ ಗುರುವಾಡಿಗೆ ಎಂಕ್ಲಿಗೂ ಕುಲದೇವರನ್ನು ಪಂಪನ ಎಂಕ್ಲಿಗೆ ಉಳ್ಳಾಲ್ತಿ ಎಂಕ್ಲಿಗೆ ಗುರು ಉಳ್ಳಾಲ್ತಿ ಉದಾರ ಚಾವಡ್ಡುಂಡು ಎಂಕ್ಲಿಗೆ ವೃತ್ತಿ ಎಂಕ್ಲಿಗೆ ದೇವಿ ಎಂಕ್ಲಿಗೆ ವೃತ್ತಿ ಪೂರ್ವತ ಉದ್ದೇಶ ಎಂಕ್ಲಿಗೆ ಈ ಆಟ ಪಾಠಕ್ಕೂ ಎಂಕ್ಲೆ ನಲ್ಕೆ ಸಮುದಾಯಕ್ಕೂ ಎಂಕ್ಲಿಗೆ ಆಟ ಪಾಠಕ್ಕೂ ಕೊರ್ತನ ವಾಗ್ದಾನ ಕೊಟ್ಟನಂಚಿನ ಉಳ್ಳಾಲ್ತಿ ಅಪ್ಪಗ ಆ ಗುರುಳ್ಳಾಲ್ತಿನ ಸಾನ್ನಿಧ್ಯ ಓಳುಂದಿಕೆ ಅಂತ ಬಂಗಾಡಿ ಅಡಿಗೇನು ಪೋತೆ ಅಳ್ಳು ಕೋಂಟ ದಾನೆ ಆತಂದಿಕೆ ಅಂತ ಅಳ್ಳು ಸಾನ್ನಿಧ್ಯ ಅಂತೆ ಇಸ್ಮಯಂದ ಆತನಂತೆ ಅಜೀರ್ಣ ವ್ಯವಸ್ಥೆ ಆತಂದು ಅನ್ನ ಒತ್ತಿಗೆ ಇತ್ತೆ ಕೊಳ್ಳಿದುರ್ಗೆನ ದೇವಸ್ಥಾನ ಆತು ಜೀರ್ಣೋದ್ಧಾರ ಆತು ಆ ಉದ್ದೇಶ ಅಲ್ಲ ಆವು ಉಂಟುಂಡು ಅಪ್ಪ ಆಡಿಗಳ ಈ ಬಂಗಾಡಿ ಎಂಕಲ್ನ ಉಳ್ಳಾಲ್ತಿಗಳ ಕೊಳ್ಳಿದುರ್ಗೆನ ಆಡಿಗಳ ಒಂಜೇ ಸಾದಿ ಅಲ್ಪಾಡ್ತು 1 ಕಿಲೋಮೀಟರ್ಲ ಇದ್ದಿ ಒಂಜಿ ಬರ್ಲಾಂಗ್ ಎಂಕಲ್ನ ಈ ಕುಲದೇವಿಯರ್ನ ಸಾನ್ನಿಧ್ಯನ ಜಾಗೆ ಅಪ್ಪಗ ಅಳ್ಳು ಎಂಕ ಅಂಚ ಕನ್ನ ಉರ್ಸೋಡು ಏನು ಗೋತಿತ್ತೇನೆ ಎಂಕಲ್ನ ಕುಲದೇವಿಯರ್ನ ಒಂಜಿ ಜಾಗೇನು ತೂಡು ಮಂತಿ ಫಸ್ಟ್ಗೆ ಪೋಯಿನ ಕೊಳ್ಳಿದುರ್ಗೆ ದೇವಸ್ಥಾನಗೂ ಅಲ್ಪಾಡ್ದು ಅಪ್ಪಗ ಇತ್ತು ದೂರ ಉಂಡು ಅಡಿಗೆ ಪೋವರ ಅಲ್ಲಿ ಎಂಕಲ್ನಕಲಿ ಇಪ್ಪುನ ಆ ಜಾಗೇತು ಅಂಚೆ ಇತ್ತೆ ದಾನೆ ತಂದಕೆಂಟ ಎಂಕಲ್ನ ಈ ಉಳ್ಳಾಲ್ತಿನ ಒಂಜಿ ಅವಕಾಶನು ದಾನೆ ಮಾಲ್ತೇಂದಕೆಂಟ ಎಂಕ್ಲಿಗೆ ಅಲ್ಪ ಸಾನ್ನಿಧ್ಯ 1,000 ಎಂಕಲ್ನ ಆರ್ಥಿಕ ಸಂಪನ್ಮೂಲ ಬಾರಿ ಕೊರತೆ ಇತ್ತಿನ ಕಾರಣೋಡ್ದಾತು ಎಂಕ್ಲಿಗಿತ್ತೆ ಗುರುವನ್ನು ಮನ್ಪನ ಉದ್ದೇಶ ಎಂಕಲ ಸಿಂಗೇರಿನು ಅಂತ ತೀರ್ಮಾನ ಮಾಡ್ತವಂತು ಜಗದ್ಗುರು ಸಿಂಗೇರಿ ಶಾರದಾಂಬೆ ಆನ್ ಮನ್ಪನ ಉಳ್ಳಾಲ್ತಿಗೆಲ ಈ ಶಾರದಾಂಬೆಗೆಲ ತಲೆ ವ್ಯತ್ಯಾಸ ಇದ್ದಿನ ಮನ್ಪನ ಉದ್ದೇಶಕ್ಕೆ ಪಡತ್ತೆ ಎಂಕ್ಲಿಗೆ ಕುಲದೇವರ ಇಂಚಿನ ಎಂಕ್ಲಿಗೆ ಗುರು ಉಳ್ಳಾಲ್ತಿ ಅಂಚೈನಿದ್ದತ್ತೆ ಎಂಕ್ಲನ ಇತ್ತೆದ ಮಟ್ಟದ ಗುರು ಸಿಂಗೇರಿ ಅತಂಡ ಎಂಕಲಿಗೆ ಗುರುವನ್ನು ಮನ್ಪನ ಬಂಗಾಡಿ ಕೋಪಾಳಿ ಒಚ್ಚತ ಗುರು ಬಂಗಾಡಿ ಕೋಪಾಳಿ ಬರಲ ಸಂತಾನ ಆನು ಮನ್ಪನ ಎಂಕಲ್ನ ಮೂಲ ತತ್ವತ ಈ ಉಳ್ಳಾಲ್ತಿನ ಪರಪು ಆ ರೀತಿ ಬತ್ತಿತ್ತೆ ಈ ವೃತ್ತಿದ ಅಡಿಗೆ ಮುಟ್ಟ ಎಂಕಲಕ್ಕೆ ತುತು ಅಂಚೈನಿರ್ತತಿ ನಾನ ಇತ್ತೆ ಎಂಕಿತ್ತೆ 25 ವರ್ಷ ಆಂಡು ನಾನೈತೆ ಎನ್ನ ಉದ್ದೇಶಲ ಅಂಚಿನ ಅನ್ನಗೆಂಟ ಎಂಕ್ಲಿಗೆ ಆಜಿ ಮಾಕನೆತ ಹಕ್ಕು ಅನ್ನದಿಟ್ಟು ಪರ ಊರ್ತನೇಮೋ ಸಾಧಾರಣ ಏನು ಸಾಧಾರಣ ಮುಲ್ಪ ಉಪ್ಪಿನಂಗಾಡಿ ಇದ್ದಿ ಸಾಧಾರಣ ಏನು ಮಡಿಕೇರಿಗೆ ಮುಟ್ಟ ಕೆಲವು ಕಡಿಕಮ್ಮಂತ ಎನ್ಕೋಂತುಲ್ಲೆ ಹನುಮಂತ ಲೆತ್ತನಿದ್ದಾಗ್ತಿ ಅತಂಡೆನ್ನ ಊರು ಬಿಡುತ್ತೆ ಎಂಕಲ ಪೂಪನೊಂದು ಇದ್ದಿ ಎಂಕಲಂಜಿ ಊರು ಕಟ್ಟುದು ಮನ್ಪನ ಒಂದು ಅಜಾಲು ಪದ್ಧತಿ ನಾವು ಬುಡುತ್ತು ಪೂಪಿ ಅಪ್ಪಗೇನು ಪಾರಾಯ್ಕು ಬಾರಿ ಕಾರಣಲ ಕೇಂಡಿತ್ತು ಏರಿಗೆಲ ಬೇನೆ ಅವಂತಲೆಕೊಂದನ ಉದ್ದೇಶ ಇತ್ತಂದ ಮಾತ್ರ ಏನು ಪೋಪ್ನ ಇತ್ತೆ ಎಲ್ಲಂಜಿ ಕಾಸರಗೋಡು ಕುಂಬ್ಳೆ ಪಾರೋ ನಿಂಗ್ಸಿ ಅಪ್ಪಗ ಅಲ್ಪದ ವೃತ್ತಿ ಎಂಚಿನ ಒಂದಿಗೆಂಟ ಆ ಊರು ತಗಲಿನ ಒಪ್ಪಿಗೆ ನಿರ್ದಿತ್ತು ಉಂಟು ಅಕ್ಲೆನ ಒಂಜಿ ಉದ್ದೇಶಕ್ಕೂ ಕೊರತೆ ಅವ ಅಕ್ಲೆನ ಉಪ್ಪು ಕೊರತೆ ಅವ ಅಂತಲೆಕ್ಕೋ
ಅಂಚಿನ ಉದ್ದೇಶ ಇತ್ತು ನನ್ನದಲ್ಲಿ ಇತ್ತು ನಡಿಗೆ ಸಾಧಾರಣ ಕುಂಬ್ಳೆ ಸಾಧಾರಣ ಒಪ್ಪಿನಂಗಾಡಿ ಇದೀಗ ಜೋಗಿ ತಯಾರಿನಲ್ಪ ಒಂಜಿ 6 ಲಂಚನೆ ದೆತ್ತಿತ್ತೇರಿನ ತಂತಿರ್ಲು ಅಲ್ಲಿ ಹೋತಲ ಆ ನೇಮನ ಏರಿಗಳ ಕಟ್ಟಾರ ಆಪುಜಿನ ಪಂಪಿನ ಉದ್ದೇಶಕ್ಕೆ ಎನ್ನನಲ್ಲಿ ಎತ್ತುತ್ತೆ ಅಂಚ ಒಂಜಿ 3-4 ವರ್ಷ ಪೋತಿ ಏನು ಆ ನೇಮನ ತೀರ್ತೇನು ಇಂಚ ಮಾತ ಕೆಲವು ಉದ್ದೇಶ ಮಾತ ಒಂಜೊಂಜಿ ಕಲ್ಪನೆತ ಉದ್ದೇಶ ದೂರ ದೂರತ ಒಂಜಿ ನೇಮಗುಲ ಪೋಂತುಲ್ಲೆ ಕಿತ್ತೆ ಎಂಕಲತ್ತೆ ಅಂತ ಬಂಗ ಆಪುಂಡು ಆ ಊರ್ತ ಕೆಲಸ ಮಂಟ ಒಂಜಿ 18 ಸಾವರ್ದ ಸ್ಥಾನತ ಕೆಲಸ ಉಂಡು ಐನೊಟ್ಟಿಗೆ ಬೇತೆ ಇಂಚ ಮಾತ ಪರ ಊರ್ತ ಒಂಜಿ ಕೆಲಸ ಇಪ್ಪುನದ್ದು ಭಾರಿ ಬಂಗ ಆಪುಂಡು ಮನ್ಪುನ ಉದ್ದೇಶ ಹೋಗುತ್ತೆ ಮಗಕ್ಕೆ ಅಭ್ಯಾಸ ಮಾಡ್ತಿತ್ತೆ ಮಗಕ್ಕಲ ಎನ್ನ ಅಮ್ಮೇರಲ್ಲಿ ಕೊಂಡಿತ್ತೆ ಆಗ ಏನು ಮುಖ್ಯ ನೇಮನು ಮುಡಿತ ನೇಮನು ಮಾತ್ರ ಏನು ತೀರ್ಪುನ ಇತ್ತೆ ಬಾಕಿತ ನೇಮನು ಹಕ್ಕತ ಸೃಢೀಭೂತತ ನೇಮನು ರಾಜ್ಯಂದೇತ ನೇಮನು ಇತ್ತೆ ಮಗನ ದೆತ್ತು ಕಟ್ಟವಂತುಲ್ಲೆ ಅಪಗಾಯ್ತು ಮೈನು ಉದ್ದೇಶಿಂಚಿನ ಒಂದಿಗೆ ಅಂತ ಈ ಮುಡಿ ಹೈನಗ್ಲಿಗೆ ಈ ರಾಜ್ಯಂದೇತವು ರಡ್ಡು ವಿಧ ಉಂಡು ಎಂಚಿನ ಒಂದಿಗೆ ಅಂತ ಐಟು ರಡ್ಡಿ ವಿಧ ಎಂಚಿನ ಅಂತ ಬಾಯರಿ ಮೈನ ಹತ್ತು ಇಪ್ಪುನಂಚಿನ ಒಂಜಿ ರಡ್ಡು ಮುಗ್ಗ ಒಂಜಿ ಕಂಚಿತ ಮುಗ್ಗ ಒಂಜಿ ಈ ಸೃಢೀಭೂತಗು ಗ್ರಾಮ ಚಾವಡಿತ ಒಂಜಿ ಗ್ರಾಮ ದೈವಗುಂದು ಮಂತನ ಎಂಕಲ್ಟ ಜಾತಿ ಪತ್ತಿ ಆತಿಟ್ಟು ಒಂಜಿ ಮುಗ್ಗ ಬರ್ಪುಂಡು ಈ ಮುಡಿ ಐನಾಗ್ಲಿಗೆ ಮಾತ್ರ ಎಂಕಲ್ಟ ಇತ್ತಿನ ಮುಗ್ಗನ ಕಟ್ಟೋಲಿ ಆತಿ ಕಂಚಿತ ಮುಗ್ಗ ಕಟ್ಟನೆಗೆ ಆಚಾರ ಐತಿ ಎಂಕಲ್ನ ಈ ಚಂದನತ ಮುಗ್ಗ ಕಟ್ಟೋಡ್ನ ಅಂತ ಆಗ ಮುಡಿಯಾವು ಅಂಚಾತ್ ಎಂಕಲತೆ ಮುಡಿ ಆಪುನ ಅಂಚಿನ ಉದ್ದೇಶ ಎಂಕಲ್ದ ಮಗಕ್ಕ ಆಯ್ಜಂಡ ಆ ವೃತ್ತಿನ ಐಕು ಬೋಡಾಪುನಂಚಿನ ಭುಕ್ತಿಲೇನು ಪೂರ ಕುರುತು ಭೂತಗು ಬೋಡಾಪುನಂಚಿನ ಸಮಾಧಾನ ಮಾಡ್ತು ಬಾಕಿತ ಉದ್ದೇಶವನ್ನು ಅಕಲ್ದ ತೀರ್ಪ ಎಂಕಲ್ದ ತಿರಿ ಅಂತನಗಲ್ತ ಅತಂಡ ಒಂಜಿ ಅನಿವಾರ್ಯ ಇತ್ತಿನಾದ ಪರ ಊರ್ತಗಲ್ತ ಇಂಚ ಮಾತ ಕಟ್ಟವಂತುಲ್ಲೆ ಇತ್ತೆನ್ನ ಮಗನಿತ್ಯ ಕಟ್ಟವಂತುಲ್ಲೆ ಇತ್ತೇನು ಈತಿ ಈದೆಗು ಮುಟ್ಟದ ಒಂಜಿ ವೃತ್ತಿದ ಜೀವನ ನಾವಿತ್ತೆ ಈ ರೀತಿ ನಡೆಸಂತುಂಡು. ಎನ್ನ ಅಜ್ಜೇರ್ನ ಪುದಾರು ಕುಂಭ ಜಲ ಅಂದು ಬಂದಿತ್ತು ಆರ್ನ ಬುಡೀತಿನ ಅಜ್ಜಿನ ಪುದಾರ ಐರಾನೆ ಎಂದು ಬಂದಿತ್ತು ಅಕ್ಲೆಗ್ ರಡ್ಡಿ ಜನ ಜೋಕುಲಂಜಿ ಆನ್ಲಂಜಿ ಪೊಣ್ಣು ತೀರು ಪೋತುಂಡು ಐಂಟ್ ಮಗೆ ಅಪ್ಪನಾರ ಎನ್ನ ಅಮ್ಮೇರು ಕರ್ತ ಜಲ ಅಂದು ಬಂದಿತ್ತು ಎನ್ನ ಅಪ್ಪೆನ ಆರ್ನ ಬಿಡೀತಿ ಎನ್ನ ಅಪ್ಪೆನ ಪುದಾರು ಪಾಚಿ ಉಂದು ಬಂದಿತ್ತು ಐಟಿ ಎಂಕಲ 7 ಜನ ಜೋಕುಲು ಅಂಚ ಇದೇರ್ತು ಬುಕ್ ಐತೆ ಎನ್ನ ವೃತ್ತಿದ ಜೀವನದ ಎಂಕ್ ಮದ್ಮೆ ಆತಂದು ಕುಸುಮಾವತಿ ಎನ್ನುವಂತ ಪುದಾರು ಐಟ್ ಸುರುತ ಮಗೆ ಚಿತ್ರಪ್ರಕಾಶ ಏನು ಬಂದಿತ್ತು ರಡ್ನೇತಾವು ಪೊಣ್ಣು ಅಲ್ಲ ಚೈತ್ರ ಅಂದು ಬಂದಿತ್ತು ಪುದಾರು ಐದು ಬುಕ್ಕತ ಅವಳಿ ಜವಳಿ ಜೋಕುಲು ರಡ್ಡಿ ಜನ ಅಮಾರಿ ಜೋಕುಲು ಅಕ್ಲೆ ನಾವು ಪ್ರಮೀಲಲ ಪ್ರವೀಣೇಂದ್ರ ಪುದಾರ ಅಕ್ಲ ಅಂಚೆ ಅಗ್ಲೆಗ್ ಬೋರ್ಡ್ ಆಫ್ನ ಎಜುಕೇಶನ್ ಮಾತ ಅಕ್ಲೆಗೆ ಎಂಕಲೆಗಿದ್ದ ಜೋಕುಲೆ ಕಲ್ಪಾತು ಮಗೆ ಐಟಿ ಮಾತ ಸೀದಾ ಭಾರಿನ ಪೋಯಿ ಎಂಕ್ ಊರ್ಲ ಬೊಡ್ಜಿ ಕೇರ್ಲ ಬೊಡ್ಜಿ ಎನ್ನ ವೃತ್ತಿತ ಜೀವನ ಅನ್ನು ಬಂದಿತ್ತು ಅಂಚ ಆತು ಪೋರ್ತ ಎಂಕ ಅನಿವಾರ್ಯ ಅಂಡು ಅಪ್ಪಗ ನಮ್ಮ ಕುಲಕಾಸಂನ ಬುಡಿಯರ ಬಳ್ಳಿ ಮಗ ಅಂದು ಬಂದು ತಾನು 3 ವರ್ಷ ಕಡಪೋಟು ಉಂತಾತು ಆಗ ವೃತ್ತಿತ ಜೀವನನಿ ತ್ಯಾಗಕ್ಕೆ ಅಭ್ಯಾಸ ಮಾಡ್ತಂತುಲ್ಲೆ ಬುಕ್ಕ ಎನ್ನ ಉದ್ದೇಶ ಅಂಚನೆ ಎಂಚನ ಅಂದ್ಕೆಂಟ ಅಮ್ಮೇರ್ನೊಟ್ಟಿಗೂ ಏನು ಎಲ್ಲಿ ಇರ್ತಿ ಆ ನೇಮಗು ಪೂತು ಅಮ್ಮೇರ್ನ ಎಂಕ ಅಮ್ಮೇರೆಗೂ ಎಂಕ ಅಜ್ಜಿ ಗುರು ಎಂಕ ಗುರು ಎನ್ನ ಅಮ್ಮೇರಿ ಆರ್ನ ಬುಟ್ಟುಗೆ ಏನು ಪಿರಾವುಟೆ ಪೋತೇನು ಕಲ್ತನಂಚಿನ ಜೀವ ಅಂಚ ಇತ್ತೆ ದಾನೆ ತಂದ್ಕಂಟ ಅಜ್ಜೇರೇ ಸಾರ್ ಅಜ್ಜೇರೇಡ್ತು ಅಮ್ಮೇರು ಸಾರ್ ಅಮ್ಮೇರೆಡ್ತಲ ಇಂಕ ಮೂಜಿ ಪಾಲ್ತ ಒಂಜಿ ಮಾನ ಮರ್ಯಾದೆ ವೃತ್ತಿ ಜೀವನೊಟ್ಟು ಏನು ಪಡೆಯೋನು ಬತ್ತೇನು ಒಂಜಿ ನರಮಣ್ಯರ್ನ ಒಂಜಿ ವಿಶ್ವಾಸ ಅಲ್ಲ ದೇವರನ ಒಂಜಿ ಅನುಗ್ರಹ ಒಟ್ಲ ಈ ರೀತಿ ಇತ್ತೇನು ಜೀವನ ನತ್ತೊಂತುಲ್ಲೆ ಇತ್ತೇನು ಇಂಕಿ ನೇಮ ಕಟ್ಟಾರಾಗಿನ ಗುರುನು ಪಂಪುನಾರೆ ನಮ್ಮೇರಿ ಅಮ್ಮೇರ್ನ ಒಟ್ಟು ಕೊಂಜಿ ಪ್ರೇರಣೆ ಕೊರ್ಪುನಾರಿತ್ತೀರು ಬಾರಿ ಮಲ್ಲ ಅಮ್ಮೇರಿಗೆ ಸ್ನೇಹಿತಿ ಆರು ಕೊರಗ್ಗು ಒಂದು ಪಂಡತು ಉಳಿಪು ಆರು ಎಂಕಲೆಗ್ ಪೂರ ಎಲ್ಲಿರ್ತಿ ಎಂಕಲ್ನ ಅಮ್ಮೇರೆಡ್ತಲ ಮೂಜಿ ಪಾಲ್ಟ ಎಂಕಲಿನ ದುಂಬು ಅಂತಾತು ನೇಮನು ಇಂಚನೆ ಮಾಲ್ಪೋಡು ಇಂಚನೆ ಪೋಗುಡು ಅನ್ನುವಂತ ಪ್ರೇರಣೆ ಕೊರ್ನ ಉಳಿಪು ಕೊರಗ್ಗ ಜಲ ಅಂದು ಪಂಡತು.
ಆರ್ನಮಕ ಅಂದ್ರುಟು ಕಲ್ತುನಂಚಿನ ವೃತ್ತಿ ಆರೆ ಸಾಧಾರಣ ಕಡಲ ಬರಿರ್ತು ಘಟ್ಟದ ಗಡಿಕ ಮುಟ್ಟ ನೇಮ ಹೋಯಿನಾರು ಭಾರಿ ನೇಮುಟ್ ಎಂಕ್ಲ ಅಜಲ ಜಾತಿ ಟಾರ್ನಾಥ್ ಪುದಾರ್ ಕೊಣತ್ತನಗ್ಲಿ ಇರ್ಲತಿ ಅಂದ್ಮಂಟ ಗಟ್ಟಾಡು పోతారు ಪ್ರಶಸ್ತಿ ದಿತ್ತನಾರು ಅದು ಆರ್ನ ಪೇರ್ನನೇಟ್ ಎಂಕಲ ಈ ನೇಮದ ವೃತ್ತಿನ ಮಾತೊಂದು ಬತ್ತನ ಹನುಮಂಡ ಎಂಕಲ ಗುರುನ ಹನುಮಂತ ಎಂಕಲ ಪೋತು ಒಂಜಿ ಪ್ರಥಮಾತ್ ಒಂಜಿ ನೇಮದಾಡಿ ಪೋತಾನಗ ಅಲ್ಲಿ ಎಂಚಿನ ಈ ಭೂತಗ ಆವಡ್ನ ಮಲ್ಪನ ವೃತ್ತಿನ ಅಮ್ಮೇರು ಪನ್ಪೆತೀರು ಗುರು ಪನ್ಪೆತೀರು ಒಳಿತ ಕೆಲಸ ಸಿರಿತ ಕೆಲಸ ಒಂಜಾನೆ ಅತ್ತಿ ತೂಟದ ಐಕ್ ಬೋಡಾಪ್ನಂಚಿನ ಪೂತ ಕೆಲಸ ಇಂಚನೆ ಇಂಚ ಆವಡು ಮನ್ಪುನ ವೃತ್ತಿದ ಉದ್ದೇಶನು ಅಮ್ಮೇರೈನ ಪಂಡತ್ ಎಂಕ್ಲೆಕೈನ ಕತ್ತೇರ್ತು ಕೊರುತು ಇಂಚನೆ ಆವಡು ಒಂಜಿ ಕದರು ಮುಡಿ ಅಂತ ಇಂಚ ಆವಡು ಒಂಜಿ ಗುಬ್ಬಿ ಅಂತ ಇಂಚ ಆವಡು ಒಕ್ಕ ಸವೇರಿನ ಮಂಟ ಇಂಚ ಆವಡು ಒಂಜಿ ಸಿರಿತ ಅಣ್ಣಿ ಆವಡು ಮಂಟ ಇಂಚ ಆವಡು ಅಂದ ಪಂಡತ್ ಎಂಕ್ಲೆಗ್ ಪೂರ ಪಂಡು ಕೊಲ್ಪನಾರು ಅಮ್ಮೇರಿ ಆರು ಪನ್ನಾಲೆ ಕೊಂತನ ಉದ್ದೇಶನ ಮಲ್ಪಂತು ಎಂಕಲ ಬತ್ತನ ಅಪಗ ಅವೊಂಜೊಂಜಿ ಕೆಲಸವನ್ನು ಮಲ್ಪನಾಗ ಐಕ ಒಂಜೊಂಜಿ ಈ ಒಕ್ಕ ಸಿರಿ ಬುಕ್ಕ ಒಕ್ಕ ಬಳಿ ಆಂದ ಮನ್ಪುನ ಉದ್ದೇಶಲ ಉಂಡು ಈ ಒಕ್ಕ ಬಳಿನ ಮನ್ಪುನ ಉದ್ದೇಶ ಮೈನಾ ತೆಂಕಲಿಗೆ ಬೋಡಾಯಿನಂಚಿನ ಗಂಟ ಕಲ್ಕುಡಾಗಲ ಮೊಕ್ಕಾಂಬಿಗುಲಿಕಾಗಲ ಈ ಕಲ್ಕುಡಾಗ ಮೊಕ್ಕ ಬಳಿ ಉಂಡು ಬುಕ್ಕ ಈ ಮೊಕ್ಕಾಂಬಿಗುಲಿಕಾಗ ದಾಯಿದ ಮಂಟ ಸೂಟೆಗೆ ಬುರಿಯಾರಕ್ಕೆ ಬೋಡತ್ತು ಇಂಚಿನ ಉದ್ದೇಶಗಾಯಿನಿ ಎಂಚೆಂಚ ಮಂತ ಕಲ್ಪೋಡು ಎಂಚೆಂಚ ಮಲ್ಪೋಡು ಕೆರ್ಪಾತು ಕೊರ್ನಾರ ಎಂಕಲ ಅಮ್ಮೇರಿ ಆ ವೃತ್ತಿತ ಸಿರಿತ ಕೆಲಸವನ್ನು ಆ ರೀತಿ ಎಂಕಲ ಮಾತಂತ ಬತ್ತನವಿ ಅವೇ ರೀತಿ ಇನ್ನಿಲ್ಲ ಇತ್ತೆ ಎಂಕಲ್ನ ನೇಮ ಎಂಕಲ್ನ ವೃತ್ತಿ ಜೀವನದ ಕಲ್ಪನೆ ಎಂಚ ದುಂಬುಡ್ತೆ ಪರಂಪರೆ ಎಂಚಿನ ಒಂದು ಗಂಟ ನೇಮತ ನಿಯಮ ಪ್ರಕಾರ ಎಂಚಿನ ಒಂದು ಗಂಟ ದೆನ್ನ ಚರ್ಮತ ತೆಂಬಾರೆ ಆವೋಡು ಇನ್ನಿಲ್ಲ ಅವೇ ಇಲ್ಲ ಎಂಕಲ್ ಅಲ್ಪ ಬುಕ್ಕ ಉವೇ ಭೂತ ಕಂದ ಅಂತಲ್ಲ ಇತ್ತೆ ಬೇತೆ ಬೇತೆ ನಮ್ಮನೆ ಸಹ ಹಣ್ಣಿನ ಮಂತ ಉಳ್ಳೇರು ಇತ್ತೆಲ ಎನ್ನಲ್ಪ ಇಪ್ಪುನ ಪಾಲೆ ತನ್ನಿ ಇತ್ತೆಲ ಇಪ್ಪುನ ನಾವು ಪಾಲೆ ತನ್ನಿ ಅವು ನಾಲು ಆಜಿ ಮಾಕನೆ ತಾ ಒಂಜಿ ದೆಕ್ಕು ಪೋತು ಉಂತನಕಲ ಬೊಕ್ಕ ಈ ಮುಡಿ ಎಂಕಲ್ದ ಈ ಮುಡಿನು ಮನ್ಪುನವು ಎಂಕಲ್ಟ ಸ್ವಂತ ಆತಿಪ್ಪುಂಡು ಸ್ಥಾನಟು ಆ ನಮನೆತ ಮುಡಿ ಇತ್ತಲ್ಲ ಎಂಕಲ್ಟ ಸ್ವಂತ ಆತಿ ಹಿರಿಯರಿರ್ದು ಬತ್ತನಂಚಿನ ಗುರು ಪರಂಪರೆ ಇರ್ದು ಬತ್ತನಂಚಿನ ಮುಡಿ ಅವು ಬೆತ್ತೋಟು ನೈಪುಣೇನು ಕೇಪುಲ್ತ ಕೋಳುಟು ಅವೇ ಮುಡಿ ಇನಿಕ್ಕಲ ಉಂಡು ಅವೇ ಮುಡಿ ಪರಂಪರೆ ಇರ್ದು ಬತ್ತನಂಚಿನ ಅಪಗ ಈ ಮುಡಿ ದಾಯ್ತಾನ್ ಮಂಟ ಈ ಕೇಪುಲ್ತ ಕೋಳ್ಟು ಬೆದರ್ತ ಸಲಕೇಟು ಬೆತ್ತತ ನೈಗೇಟು ನೈಪುಣಂಚಿನ ಅವು ಮುಡಿ ಅವೇ ಉದ್ದೇಶದ ಮುಡಿ ಎಂಕಲೆ ಪರಂಪರೆ ಇರ್ದು ಬತ್ತನಂಚಿನ ಮುಡಿ ಇನಿಕ್ಕಲ ಉಂಡು ಅನ್ಯ ರೀತಿ ಇನ್ನಿಲ ಎಂಕಲ ನೇಮ ಮಾಲ್ತೊಂದುಂಡು ದೈವಾರಾಧನೆತ ಉದ್ದೇಶ ಎಂಚಿನ ಒಂದ್ಗೆಂಟ ಎಂಕ್ಲೆಗಿ ಪರಂಪರೆಟ್ ಒಂಜಿ ನೇಮ ಕಟ್ಟೋಡ್ನಂಟ ಇಲ್ಲಲು ವಾ ನಿಯಮ ನಿಷ್ಠೆನು ಪಾಲನೆ ಮಲ್ತು ಪೂರ್ದು ಪುನಃ ಹಿರಿಯರ್ನಕ್ಲು ಅಯ್ನ ಮಲ್ತನೇನು ನನ್ನ ದುಂಬುಗು ಇಂದೇ ರೀತಿಡು ಮಲ್ತಂತು ಪೂಡು ಪನ ಉದ್ದೇಶಟ್ಟು ದೈವಾರಾಧನೆತ ವಿಚಾರಟು ಪನ್ಪುನಂಟ ನೇಮಗು ಪೋಪುನಂಟ ಎಲ್ಲೆ ನೇಮಗು ಪೋಪುನಂಟ ಇನಿ ಉಂದುತಿ ಮೀತಿ ಜೆಪ್ಪುಡು ಮೀತಿ ಜೆತ್ತುದು ಅವಲ ಒಂಜೊಂಜಿ ಉಳ್ಳಾಗಲಿಗೆ ಮೀ ಜೆರ್ಪುನ ಎಂಚ ನಾಗಬಿರ್ಮೆರೆಗೆ ಮೀ ಜೆಪ್ಪುನ ಎಂಚ ಆನ್ ಮಲ್ಪುನ ಬೇತೆ ವಿಚಾರ ಎಲ್ಲ ವಿಚಾರಡೊಂಜಿ ವಿಲ್ಲೇಚಿತ ನೇಮಗು ಮೀ ಜೆಪ್ಪುನ ಎಂಚ ಒಂಜಿ ಬೇತೆ ಬೇತೆ ವಿಧಾನಗಳು ಮಂತ ಉಂಡು ಎಂಕ್ಲೆಗ್ ಮೂಲವಾತ ಉಳ್ಳಾಗಲಿಗೆ ಮೀ ಜೆರ್ಪುನಂಟ ಓಲು ಸ್ಥಾನಂಡ ಅಡಿಗೆ ಪೋದು ಅಲ್ಲೇ ಪೋತೆ ಮೀ ಜೆರ್ಪುನ ಪೂಜಾರ್ನಕ್ಲು ನಾಳೆಗೆ ತಗಲಕ್ಕೆ ಸಂಬಂಧಪಟ್ಟನ ಗೊತ್ತು ಬಾರಿಗೆ ತಗಲು ಬುಕ ಈ ಗ್ರಾಮ ಚಾವಡಿತ ಉದ್ದೇಶ ರಾಜ್ಯಂದ ಏತಂದಂಟ ಅಕ್ಕಲೆ ಇಲ್ಲಲ್ಲಿತ ನಿಯಮತ ಪ್ರಕಾರ ಆ ದುಂಬು ಪರಂಪರೆ ಎಂಚ ಬತ್ತನ ಅವೇ ರೀತಿ ಎಂಕಲ ನೇಮಗಟ್ಟನಗ್ಲು ದುಂಬೆ ನಾನಿ ಉಂಡುತ್ತು ಮೀತಿ ಜೆತ್ತಂದು ಮನತ್ತಾನಿ ಬೊಲ್ಪುಗು ಲಕ್ಕಂಡು ಮೀನು ದೇವಸ್ಥಾನಕ್ಕೂ ಪೋತು ಕಲಸ ನೀರು ಮೀತು
ಇಲ್ಲಡೆಗ್ ಬೋಡಾಪ್ ಆಡೆಗ್ ಬೋಡಾಪುನಂಚಿನ ಸಾಹಿತ್ಯನು ಪೂರ ರೆಡಿ ಮಲ್ತುದು ಬಯ್ಯ ಕಾರಣಗ ಪೂ ಕೇಪುಲ ಪೂ ಎಂಕಲ ಒಂಜನೆ ಮಲ್ಪುನಂಚಿನ ದಿಕ್ಕುದಾಯ್ತ ಒಂದು ಗಂಟ ಎಂಕಲೆಗ್ ಕೇಪುಲ ಪೂ ಬೇತೆ ಇತ್ತೇತಲ ಪೂ ಇಪ್ಪು ಅಂಡ ಎಂಕಲೆಗ್ ಮೂಲತಃ ಉದ್ದೇಶನ ಎಂಕಲೆಗ್ ಪರಂಪರೆ ಇನಿಕ್ಕಲ ಎಂಕಲೆಗ್ ಬೋಡಾಯ್ನ ಎಂಕಲ್ನ ಅಜ್ಜಿ ಅಮ್ಮೇರಿ ಎಂಕಲ ಇನಿಲ ಅವೇ ರೀತಿನೇ ಕೇಪುಲ ಪೂಟಿ ಇನ್ನೆಲ್ಲ ಎಂಕಲ ನೇಮ ಮಲ್ತ ಉಂಟುಂಡು ಆ ರೀತಿಡ್ ಪೋತು ಆಡೆಗ್ ಪೋತು ನೇಮತ ಆಡೆಗ್ ಪೋತು ಅಲ್ಪದಾಯ್ತ ಒಂದು ಗಂಟ ದುಂಬಾ ತೆಂಕ್ಲೆಗ್ ಆ ನೇಮ ಕಟ್ಟ್ಯಾರಗ್ ಎಂಕಲೆಗ್ ಐಕ್ ಬೋಡಾಪುನಂಚಿನ ಸಾಹಿತ್ಯನ್ ರೆಡಿ ಮಲ್ಪುನಂಟ ಎಂಕಲೆ ದುಂಬು ಸಿರಿದೆಪ್ಪುನ ಆ ಸಿರಿದೆತ್ತುಂಡು ಕೆಲವು ಕಡೆಟ್ ಈ ಗ್ರಾಮ ಚಾವಡಿ ತಂದಂಡ ಮೂಲು ಕಾಪೇನು ಅನ್ಪುನಾರು ಉಳ್ಳೇರು ಆರು ಸಿರಿದೆಪ್ಪುನ ಅಲ್ಪ ಆರ್ನು ಗ್ರಾಮದ ದುಂಬುಗು ನಾಳೆಗಿತ ದುಂಬುಗೆ ಎಂಕಲೆಗ್ ಸಾಣತ ಬಾಕಿಲ್ಟ ಆ ಸಿರಿನು ಕೊರ್ಪೇರು ಆ ಸಿರಿನಿ ದೆತ್ತೆ ಎಂಕಲ್ನ ಬಾಕಿತ ಬೇಲೆನು ಶುರು ಮಲ್ತುಂಡು ಐಡ್ ತೂಕ ಪಳರ ನೇಮ ಕಟ್ಟುನಗ್ಲೆ ಪಳರ ಅಲ್ಲಿ ಪೂಜಾರ್ ನಕ್ಲೆಗ್ ನಾಳೆಕಿ ಸಂಬಂಧ ಪ್ರತಿಯೊರೆಗಲ ಗೊತ್ತು ಬಾರಿಗೆ ತಗಲೆಗ್ ಆಪ ಆಪನಂಚಿನ ವ್ಯಕ್ತಿ ನಗ್ಲೆಗ್ ಪಳಾರ ಅಂಡು ಐಡ್ ಬುಕ್ಕ ಪಳರ ಆತ್ ಎಣ್ಣೆ ಬತ್ತುನ ಕೆಲವು ಎಣ್ಣೆ ಬತ್ತುನ ಕೆಲವು ಕಡೆಟ್ ಇತ್ತೆ ಪಡಿಯಾರಿ ಆತುಂಡು ದುಂಬು ಪಡಿಯಾರಿ ಇದ್ಯಾಂಡು ಇತ್ತೆ ಖಾಲಿ ಎಣ್ಣೆ ಬತ್ತೈತನ ಮಾತ್ರ ಇತ್ತೆ ಪಡಿಯಾರಿ ಬತ್ತದ ಐದು ತುಕ ಎಣ್ಣೆ ಬತ್ತದ ಐದು ತುಕ ಮೀಯರ ಬಂದು ಮೀಯರ ಹೋತು ಅಲ್ಪ ಅಡ್ತ ಬುಕ್ಕ ಎಂಕಲ್ನ ನೇಮತ ಕಟ್ಟ್ಯಾರಗ್ ಅಲ್ಪ ಅಡ್ತ ಬುಕ್ಕ ಎಂಕಲ್ನ ನೇಮ ಕಟ್ಟ್ಯಾರ ಶುರು ಎಂಕಲ್ ಈ ತುಳುನಾಡುತ ಉದ್ದೇಶಟು ಕಟ್ಟು ಕಟ್ಲೆತ ನಿಯಮಿಂಚ ಅಂದಿಕೆಂಟ ದೈವಾರಾಧನೆತ ಉದ್ದೇಶಟು ದೈವ ನಿಯಾಮತ ಪ್ರಕಾರ ಎಂಚ ಅಂದಿಕೆಂಟ ಹಿತ್ತೆ ಹಲವಾರು ರೀತಿತ ಉದ್ದೇಶಟು ಮತ್ತ ಬದಲಾವಣೆ ಆತನು ಅಪಗ ಬದಲಾವಣೆ ಅಂಟ್ಲ ದೈವ ದುಂಬುತವಿ ನರಮಾಣಿ ದುಂಬುತವಿ ಕಲೆ ದುಂಬುತವಿ ಅಂಡ್ ಆ ಇತ್ತೆತ ಒಂಜಿ ವ್ಯತ್ಯಾಸೋಡು ತಾತು ಬಣ್ಣೋಟ ಆತಿಪ್ಪು ವರ್ಣೋಟ ಆತಿಪ್ಪು ಐಕ್ ಬೋಡಾಪುನಂಚಿನ ಮುತ್ಯಾಪುಲ ಉದ್ದೇಶೋಟ ಆತಿಪ್ಪು ಆ ಉದ್ದೇಶೋಡು ತಾತು ಕೆಲವು ಬದಲಾವಣೆ ಕಾರಣೋಡು ತಾತು ದೈವಲಿಗ್ಲ ಒಂಜಿ ಸೂರು ನೇಮ ಕಟ್ಟುನಗಲ್ತ ಒಂಜಿ ಸೂರು ವಿಭಿನ್ನತೆ ಆತುಂಡು ಅವು ಅವರ ಬಳ್ಳಿ ನಮ್ಮ ಪರಂಪರೆಡಿ ಎಂಚ ಆಯ್ತುಂಡು ಮಜ್ಜಿ ಪಾಡ್ನ ಬುತ್ತಗು ಮಜ್ಜಿ ಪಾಡೋಡು ಅರ್ಧಲ ಪಾಡ್ನ ಬುತ್ತಗು ಅರ್ಧಲನೆ ಪಾಡೋಡು ಕೇಪುಲ ಪೂ ಕಟ್ನ ಬುತ್ತಗು ಕೇಪುಲ ಹೂವೇ ಕಟ್ಟೋಡು ಇಂಚಿತ್ತಿನ ಒಂಜಿ ನಿಯಮನ ನಮ್ಮ ಪರಂಪರೆ ಹಿಡ್ದು ಮಾಲ್ತೊಂದು ಬತ್ತಂದೆ ಹಿರಿಯಾಕಲ ಕಾಲುಟು ಅಕ್ಲ ಆ ರೀತಿ ಮಾಲ್ತೊಂದು ಬತ್ತದ ದೈವಗು ದಾಲ ಕೊರತೆ ಕಲೆ ಕೊರತೆ ಆತಜಿ ಇನಿ ನಮ್ಮ ಉದ್ದೇಶಟು ಕೆಲವು ಕಳೆ ಕಾರ್ಮಿಕತ್ತಿನಂಚಿನ ಜಾಗೆಟೆ ಕೆಲವು ಭಿನ್ನ ಅಭಿನ್ನ ಉದ್ದೇಶ ಆತಂದು ಅವು ದಾಯನ ಆತಂದ ಗಂಟ ನಮ್ಮಡ್ತ ಆತ ಕೆಲವು ಉದ್ದೇಶಟ ಆತನ ಅಂಚ ಅವರ ಬಳ್ಳಿ ನನ್ನ ದುಂಬುಗೆ ಈ ಉದ್ದೇಶದ ಎನ್ನಾಭಿಪ್ರಾಯ ಎಂಚಿನ ಒಂದು ಗಂಟ ಮಾಂತೆಲ್ಲ ನಮ್ಮ ನೇಮ ಕಟ್ಟುನಕ್ಲು ಪರಂಪರೆ ಇಡ್ತು ನಮ್ಮ ಎಂಚ ಹಿರಿಯಾಕ್ಲು ಮಲ್ತನ್ ಬತ್ತೇರು ಆರೈತಿರು ಪೋಂಟ ನಂಕ್ಲ ಬಹುಸಾತ್ಗೆ ನಮ್ಮ ಹಿರಿಯರ ಮಲ್ತನೆ ಕಳಸೋಕ್ಲ ಬಹುಸಾತ್ ನಮ್ಮ ಸ್ಥಾನಮಾನಟ್ಟು ಕಳಸ ಯಾವ ರೀತಿ ಮಾಲ್ತನ ದೈವಲೆಕ್ಲ ಸಂತೃಪ್ತಿ ನಮ್ಮ ಪಣ್ಣವೇ ಪಾತೆರ ನರ್ತನವೇ ಸಾಧಿ ಏಪಲ ನಮ್ಮ ನಾಳಗೆಟ್ ನುಡಿನಂಚಿನ ವಾಕ್ಯ ಏಪಲವು ಕಲೆ ಬೆಲಗುಣವನ್ನು ಮಲ್ಪನ ವಾಕ್ಯ ನಂಕು ಗುರುಲಾಲ್ತಿ ಸಾಕ್ಷಿ ನೇಮ ಕಟ್ಟನಗ ಎಂಕಲ ಪೊನ್ಯನಗಲೆಂಚಿನ ಒಂದ್ಗೆಂಟ ಎಂಕಲ ಮೋನೆಗ್ ಅರ್ಧಲ ಅದು ರೆಡಿ ಮಾಡ್ಪುನಂಚಿನ ಪೊತ್ತುಟು ಅಲ್ಪ ಪೂಜಾರಿನಿ ಕುಕ್ಕೆಲ್ ನೀರು ದಿಪ್ಪುನ ಅನ್ಪುನಂಚಿ ಕ್ರಮ ಉಂಡು ಅವು ದಿತ್ತ ತಾಯಿ ನೀರ್ತು ಎಂಕಲ ಮೋನೆಗ ಪಾಡ್ನಂಚಿನ ಪೊತ್ತುಟು ಎಂಕಲ್ನ ಹಿರಿಯರ್ನಗ್ಲು ಪೊಂಜನಗ್ಲು ಪೂರ ಡಕ್ಕೆಲ್ಟು ತೆಂಬದ ದೀರ್ತು ಕುಲ್ವೇರಿ ಅಪಗ ಸಿರಡಿ ಬುತ್ತಗಿಂಚಿನ ಸಂಧಿ ಪನೋಡು ಮಲ್ಪ ಉದ್ದೇಶ ಇತ್ತುಂಡು ಸಿಂಗಾತಾನ ಮಲ್ಪುನ ಒಂಜಿ ಪಾರ್ಥನ ಇತ್ತುಂಡು ಐಡ್ತು ಬುಕ್ಕೋ ಸಿಂಗಾತಾನ ಇತ್ತುಂಡು ಐಡ್ತುಕ
ಜೇರೆ ಸಂಧಿ ಇತ್ತಂದು ಐದು ಬುಕ್ಕು ಬೇತೆ ಬೇತೆ ನಮ್ಮನೆ ಒಂಜಿ ಸಿಂಗಾತನ ಅನ್ನುವಂಥ ಸಂಧಿಟು ಭಾರಿ ಬೇತೆ ಬೇತೆ ನಮ್ಮನೆ ಮುಂಜಾನಾಗ್ಲಿ ಮತ್ತೊಂಜಿ ಸಂಧಿ ಬಂದೊಂದಿತ್ತೆ ಪರ್ಮಾಲೆ ಬಲ್ಲಾಲೆ ಸಂಧಿ ಇಂಚಿನ ಒಂಜಿ ಸಂಧಿಲೇನು ಪೂರ ಈ ಸ್ರಡಿಭೂತು ಆಪುನಂಚಿನ ಸ್ರಡಿಭೂತುಗು ಮೈನತ ಪನ್ಪುನಂಚಿನ ಸಂಧಿ ಇಂಚಿನ ಅಂದ್ಗೆಂಟ ಜೇರ ಸಂಧಿಲ ಸಿಂಗಾತನಲ ಐಡ್ತು ಬುಕ್ಕು ಈ ಕಲ್ಲುಟಿ ಭೂತ ಕಲ್ಕುಡ ಭೂತ ಸ್ವಲ್ಪ ಎಂಕಲೆಂಚಿನ ಸಂಧಿ ಪನ್ಪೇತು ನನ್ಗೆಂಟ ಮಾಡ ಸಂಧಿ ಇಂದು ಬಂತು ಅವು ಈ ಪೊಂಜೆನಗಲು ಮಾತ ಐನ್ ಪಂಡೊಂದಿತ್ತೀರಿ ಅಪಗ ಪೊಂಜೆನಗಲು ಇತ್ತೆ ಇನ್ನು ಮಾತ ಪಿರಾ ಬಿಡ್ತೀರಿ ದಾನೆ ಪಿರಾ ಬಿಡ್ತೀರಿ ಗೆಂಟ ಇತ್ತೆದ ಪೊಂಜೆನಗಲಿಗೆ ಇಂಚಿನ ಒಂದ್ಗೆಂಟ ನೇಮತಾಡಿಗೆ ಬರ್ಪುನಾನೇ ಕಡಿಮೆ ಆ ತೆಂಬರೆ ಪತ್ತನ ವೃತ್ತಿಯಿಂದ ಜೀವನನೇತೆ ಪೊಂಜೆನಗಲ್ಟ ಇಜ್ಜಿ ತೆನ್ನ ಜೋಕುಲೆನ್ನಲ್ಲ ಆ ವೃತ್ತಿ ಜೀವನ ಅಗ್ಲಿಗೆ ಇಂಚಿನ ಇತ್ತೆದ ವೃತ್ತಿದ ಜೀವನ ಇಂಚಿನ ಒಂದ್ಗೆಂಟ ಓದುನೋ ಬರಿಪುನೋ ಮೊಬೈಲ್ ಮಾತು ಅಂಚ ಏನಿರ್ತಾತಿ ಈ ಇಬ್ಬಿನತೆಲು ದೈವತ ಏನು ಎಕಾಟ ಪನ್ನಲಿ ಕೊನೆ ಕೆಲವು ಇಬ್ಬಿನತೆಲು ಅಂತ ಕೊರತೆ ಇಂಕ್ಲೇರ್ ಜಾತಿ ಕೆಲವು ಉದ್ದೇಶಲು ಆ ಉಂಟು ಬತ್ತುಂಡು ಅಂಚ ಅಂಚ ಇತ್ತ ಐಟೆಲ್ಲ ಉಳ್ಳೇರಿ ಕೆಲವು ಜನ ಪೊಂಜನಗಳು ಉಳ್ಳೇರಿ ಇತ್ತೆಲ್ಲ ಅಂಟ ತೆಂಬರೆ ಬುಟ್ಟುನಗ್ಲಿತೆ ಬಾರಿ ಕಡಿಮೆ ಆಗ್ತೀರಿ ಅಂಚ ಏನಿರ್ತಾತಿ ಅಂಚ ಅವರ ಬಲ್ಲಿ ಇತ್ತೆ ಏತನ್ನಲ್ಲ ಇದು ಆಯಾಯకు ಬೋಡಾಪುಲಂಜನ ವಿದ್ಯಾಭ್ಯಾಸ ಹೂ ಬೋಡ ಅಂತಲ್ಲ ಇಪ್ಪಾಡು ಆಯಾಯನ ವೃತ್ತಿ ಜೀವನನು ಬುಡಿಯರ ಬಲ್ಲಿ ಆಂಜನಗಳಾಡು ಪುಂಜನಗಳಾವಾಡು ಎಲ್ಲ ಉದ್ದೇಶದ ನಿಯಮ ಆ ರೀತಿ ಆವೋಡು ಒಂದು ಪನ್ಪುನಂಜಿ ಅಭಿಪ್ರಾಯ ನಾವು ಎಂಕಲ್ನ ನೇಮತ ವೃತ್ತಿ ಜೀವನದ ಉದ್ದೇಶ ನಂಚಿನ ಗಂಟ ಒಂಜಿ ಊರುಗೇರಿಗೆ ಎಂಕಲ ಪೋಪುನಂಚಿನ ಪೊರ್ತುಟು ಒಂಜಿ ನೇಮ ಕಟ್ಟುನೆ ಊರ್ತಾಯಿ ನೇಮ ಕಟ್ಟುನೆ ನಲಿಕೆ ಸಮುದಾಯತಾಯಿ ಮೈನಾತೆ ನೇಮ ಕಟ್ಟುನೆ ಎಂಕಲ ಗ್ರಾಮ ಒಂದಂಟ ಪೊಂಜೆನಗಲು ಎದುರು ತಿಕ್ಕ ಎಂಕಲಿ ಆತವ ಒಂಜಿ ಐತಲ ಮುಟ್ಟು ಬತ್ತನ ಪೊಂಜೆನಗಲಂದಂಟ ಎಂಕಲ್ನ ಸಾದಿ ಮೋನೆ ಸಮೇತ ತೂವಾಯಿರು ಅನ್ಮಂಟ ಅಂಚಿನ ಇಂದಿತ್ತಂದು ನಿಯಮ ಇತ್ತಂದು ಅದೇ ರೀತಿದ ಉದ್ದೇಶಲು ಆ ಒಂಜಿ ಇಲ್ಲಡೆಗೆ ಪೋಂಟ ಅದೇ ರೀತಿತ ಒಂಜಿ ಮರ್ಯಾದೆ ಇತ್ತಂದು ಆಂಜನಗಲ್ಟ್ಲ ಮರ್ಯಾದೆ ಇತ್ತಂದು ಅಂಚ ಇತ್ತೆದ ಉದ್ದೇಶಟು ಆ ನಿಯಮ ಒಂಜಾಲ ಇದ್ದಿ ಆ ಪೊರ್ತುಟು ಐಂದಿನ ಕರಿ ಅಂತೆ ಮುಟ್ಟು ಬತ್ತನ ಪುಂಜನಗಳು ಪಾತೇರಿ ಎತ್ತಿಜೇರಿ ಇತ್ತೆ ಮುಟ್ಟು ಬತ್ತನ ಪನ್ಪಿಜೇರಿ ಆಯಟ ಎದುರು ನೇಮ ಕಟ್ಟನ ಆಟನ್ನೆಲ್ಲ ಪಾತೇರಿಬೇರಿ ಅವು ಇತ್ತೆತ ಉದ್ದಿ ಅಪಗ ಇಟ್ಟು ಎಂಕ್ಲೆಗ್ ದಾಲ ಆಯ್ತು ಕೊರತೆ ದಾಲ ಇದ್ದಿ ಆ ಮೈಲಿಗೆ ಆ ಕೊರತೆನು ಇತ್ತೆ ಇತ್ತನಂಟ ಅಕ್ಲನಕ್ಲ ಜೀವನಗೆ ಅವ ಇಟ್ಟು ಕೊರತೆ ಎಂಕ್ಲೆಗ್ ದಾಲ ಇಟ್ಟು ಇದ್ದಿ ಎಂಕಲ ಆ ನಿಯಮನು ಎಂಕಲ್ನ ನಿಯಮನು ಎಂಕಲ ಪಾಲನೆ ಮಾಡ್ತು ಬೇಕು ಒಂಜಿ ನೇಮಗು ಪೋನಗ ಆತೆ ಶುದ್ಧಾಚಾರಟು ಕಲಸ ನೀರು ಮೀತಿ ಏನ ದೈವತೆ ಕೆಲಸ ಸಾಕಿರಿ ಮಲ್ಪುನ ಏನ ಅಲ್ಲು ಪಾತೇರ್ನವು ಪಾತೇರದಲೆ ಕೊನೆ ಸತ್ಯ ಕಲೆ ನಡಪೋಡು ಮಾಂತೆರಿಗಳಂಜಿ ಭಕ್ತಿ ತಿಕ್ಕೋಡು ಎಡ್ಡೆ ತಿಕ್ಕೋಡು ಭಕ್ತಿ ಟೆಂಕಲ ಪೋಪುನ ಐನ್ನೆ ಏರ ಪಾಲನೆನ ಮಲ್ಪಂತನ ಉದ್ದೇಶನು ಮಲ್ತೊಂದು ಬೈರವ ಅಗ್ಲಿಗೆ ಅಂತ ಕೆಲ ಉದ್ದೇಶಡು ಇತ್ತೆದ ಉದ್ದೇಶಡು ದುಂಬುತ ಉದ್ದೇಶಗಳ ವಿತ್ತೇತ ಉದ್ದೇಶಗಳ ಎಂಕಲೇನು ತೂಪುನ ಲೆಪ್ಪುನ ರೀತಿತ ಉದ್ದೇಶಟನ್ ಸೂರು ದುಂಬುತೆಕಲ ವಿತ್ತೇತೆಕಲ ಸೂರು ವ್ಯತ್ಯಾಸಲು ಮಂತ ಆತು ಅಪಗ ಅವು ಎಂಚ ವ್ಯತ್ಯಾಸ ಆತಂದಕೆಂಟ ಅವು ಅಕ್ಲಿಗೆ ಬುಡ್ನ ವಿಷಯ ಅಂತ ಎಂಕಲ್ನ ನಿಯಮ ಎಂಚ ಅಂದಕೆಂಟ ಎಂಕಲ ಹಿರಿಯರ್ನಗಳು ಎಂಚ ಪಾಲನೆ ಮಾಡ್ಕೊಂಡು ಬರ್ತೀರಿ ಆ ರೀತಿತ ವ್ಯಕ್ತಿನೇ ಎಂಕಲ ಮಾಡ್ತೊಂದು ಬೋಪು ಆಗಿರ್ತಾತು ಐತಿ ವಾ ಉದ್ದೇಶದ ಅಕ್ಲನ ಸಂಕಲ್ಪನು ಮನಸ್ಸಾಪನು ದೀಡೊಂಡೇರ್ಲ ಎಂಕ್ಲೆ ಇಟ್ಟು ದಲ ಕೊರತೆ ಅವ ಅಂದಿ ಅಂಚ ಏನಿರ್ತತಿ ಆ ರೀತಿದ ಒಂಜಿ ನರಮನೆನ ಬುಕ್ಕೊಂಜಿ ರೀತಿದ ಉದ್ದೇಶ ಎಂಚಿನ ಅಂದಿಗೆ ಅಂತ ದುಂಬುತ ಕಾಲುಟು ಎಂಕ್ಲ ಒಂಜಿ ವೃತ್ತಿ ಜೀವನಟು ಪೋಪುನಂಚಿನ ಉದ್ದೇಶ ಸುಮಾರು ನಮನೆತ ವೃತ್ತಿ ಜೀವನಗಳು ಇತ್ತೆ ಈ ನೇಮ ಕಟ್ಟುನಗಲಿ ಐನ ಮಾಂತ ಇತ್ತೆ ಏನು ಉಂತತೆ ದಯ ಉಂತತೆ ಅನ್ನಕ್ಕೆ ಎಂತ ಫಸ್ಟ್ ಕೊಂಜಿ ಕೆಡ್ಡ ಸಮನ್ಪುನ ಇತ್ತಂದು ಐಡ್ತು ನೇಮ ಕಟ್ಟುನ ಇತ್ತು ಕೊರಗ ಕಟ್ಟುನ ಇತ್ತಂದು
ಅವು ದಾಯೇನು ಉಂತಾಯಿನ ಕೇಂತ ಐತೆ ಏನಡ ಕೇಂತಲ ಉತ್ತಾರ ಉಂಡೇಕಿ ಒಂಜಿ ಕೆಡ್ಡಸ ಪನೋಡುನು ಅಂಟ ಒಂಜಿ 15 ಇಲ್ಲಡೆ ಪುಂಟ ಆನಿ ಕತ್ತಾಲೆ ಹನುಮಂಟ ನೂಟ ಇತ್ತೆತಲಕ್ಕೆ ಇದ್ದು ದೂರ ದೂರ ಇಲ್ಲು ಅವಳದ ನೆನಕೇಂತ ಒಂಜಿಲ್ಲಡು ಪೋತು ಕೆಡ್ಡಸ ಪಂಡತ್ತು ತೆಂಬರೆ ಪಡ್ಸನ 4 ಇಲ್ಲು ಬಾಕಿ ಇಲ್ಲು ಅಪಕತ್ತ ಕಾಳ ಅಂಚೆ ಇತ್ತುಂಡು ನರಮನೆನ ದೂರ್ನತ್ತು ಅಪತ ಕಾಳಲಂಚಿನ ಇತ್ತುಂಡು ಅಕ್ಕಲಿಗಲ ಅಲ್ಪ ಉತ್ಪತ್ತಿ ಇಂಚಿನ ಅವನಿಗೆಂತ ಕಂಡೋಸ ಹರಿಬಾರು ಮಾತ್ರ ಈ ದುಡ್ಡು ಮಂತ ಇಂಚ ತುಯಿನ ಎಂಕಲೆಗಾಲ ಆ ಬೊತ್ತುಡು ದುಡ್ಡೇ ತುಯಿನ ಇಪ್ಪ ಅಂದು ಅಲ್ಲು ಪೋಂಟ್ ಎಂಕಲೆಗೆ ಮರ್ಯಾದೆ ಕೊರ್ಪುಣಿಂಚಿನ ಉಂತುಂಡೋ ಅದ್ದ ಸೇರುಬಾರು ಒಂಜಿ ಸೇರುಬಾರು ಈ ಉದ್ದೇಶ ಈ ಕೆಡ್ಡಸ ಅಂಚ ಅವನು ಪೋತು ಪೋತು ಪೋತ ಆಕೆರಿ ಅಯ್ಯಡ್ದು ಕೈ ಕೊರಗ್ಗ ಕಟ್ಟುನ ಎಂಕ್ಲೆಗ್ ಇಂಚಿ ಕೊರಗ್ಗ ಕಟ್ಟುನ ಸುಬ್ರಹ್ಮಣ್ಯ ಷಷ್ಠಿ ಕರಿನಾಗ ಕರ್ನೆದ್ದುಕೋ ಬುಕ್ಕದು ಇಂಚಿದ ಉದ್ದೇಶನ ಕರಿಂತ ಅಂಚಿ ಕೊಕ್ಕಡ ಆಮೇಕೆ ಬೆಳ್ತಂಗಡಿ ಆಮೇಕೆ ಮೊಂಟ ಕೊಕ್ಕಡ ತಗೋರಿ ಆ ರೀತಿದ ಉದ್ದೇಶ ಇಂಚ ಮಾತಂತೂ ಇಪ್ಪು ನಾ ಪೊತ್ತರು ದಾನಂದಿಗೆ ಅಂತ ಎಂಕಲ ಈ ಕೊರಗ್ಗ ಕಟ್ಟಂತೂ ಪೋತು ಒಂಜಿಲ್ಲ ಎಂಕಲ್ನ ಪಾತನ ಪಂಡತ್ತು ತೆಂಬರೆ ಬಿಟ್ಟು ತನಕ 4 ಇಲ್ಲು ಬಾಕಿಲು ಈ ಉದ್ದೇಶಕ್ಕೂ ಬೋಡ್ಜಿಯಿಂದ ಬಂತು ನಾ ಉದ್ದೇಶ ಉಂಟು ನಮ್ಮ ಬೆನ್ಕೋ ನಮ್ಮ ತೀರ್ನಾಥ ಮಟ್ಟದ ಉದ್ದೇಶನು ನಮ್ಮ ಬೆಂದು ಜೀವನ ತೆಪ್ಪುಕೋ ಹೈಟ್ ದಾನ್ ಎಂಕಲ ಪೋಂಟ ಇಲ್ಲುಕ ಬಾಕಿಲು ಪಾಡ್ನು ಪೋಯ್ಕೆಂಡ ಇದಾನೆ ಬತ್ತಿ ಜಾಂದಿಗೆ ಇನ್ನು ಈ ಉದ್ದೇಶ ಉಳ್ಳ ಗೊಂದಲ ಬೊಜ್ಜಿ ಅಂದ ಮಲ್ಪ ಉದ್ದೇಶ ಉಂಟು ಎನ್ನ ಜೀವಮಾನ ಟೈನು ಪೂರ ಕೆಡ್ಡ ಸಾಮಾನು ಪುಣ್ಯನು ಅಂತಾತೆ ಕೊರಗ್ಗ ಕಟ್ನೇನು ಅಂತಾತೆ ಮಾಂತ ಉದ್ದೇಶನ ಮಾಂತ ಅಂತೂ ಮಾನ ಮರ್ಯಾದದ ಉದ್ದೇಶನ ಉಂತಾತಿ ಇತ್ತೆ ಲೆತ್ತನಂತ ನೇಮುಗು ದಾಯ್ತೆಗೆನ್ನ ಎನ್ನಡ ಹೂವು ಅರ್ಜೆಂಟ್ ಉಂಡು ಎನ್ನಟ್ಟು ಹೂವು ಆವೋಡು ಆ ಕಲಸೋಕೆ ಎನ್ನ ಲೆತ್ತನಂದ అంటే ಯಾಜಿ ಗಣಿತ ಉಲಾಯಿಟ್ಟು ಏನು ಪೋಂತುಳ್ಳೆತ್ತೆ ಇತ್ತೆತ್ತ ಜನಕ್ಕುಲ ಉದ್ದೇಶ ಉಂಟು ಆ ಕಾಲದ ಮರ್ಯಾದಿ ನರಮಣ್ಯದ ಕಾಲ ಪರಿಸ್ಥಿತಿ ಅಂಚೆ ಇತ್ತಂದು ಆಗ ಉತ್ಪತ್ತಿದ ಆ ಕಾಲದ ಉತ್ಪತ್ತಿ ದಾಯ್ತು ಅವನಿಗೆಂಟ ಅರಿಲ್ಲ ಬಾರ್ಲ ಮಾತ್ರ ದುಡ್ಡಿದ್ದಿ ಬುಕ್ಕ ದುಡ್ಡು ಬಾಪುತಿರೋಳ ಹೆಚ್ಚಿಗೆ ಆಯ್ತದಾಯ್ತು ಅನ್ನ ಕುರಿಯೇಟ ಒಂಜಿ ತಾರಾಯಿ ಅತನ ಬಜ್ಜಿ ಐತನಗಲ್ 2 ಬಜ್ಜಿ ಈ ಉದ್ದೇಶನು ಕೊರೊಂತಿತ್ತೀರಿ ಇತ್ತೆ ಅವೇ ಪ್ರೀತಿತ ಉದ್ದೇಶನು ಎಂಕಲ ಪೂಯ್ಜ ಅಂತಲ್ಲ ಏನು ಮಾಮೂಲು ನೇಮ ಕಟ್ಟನಂಚಿನ ಜಾಗೆ ಒಣಕ ಆ ಪ್ರೀತಿ ನಿತ್ಯನ ನರಮಣಿ ಮಾತ್ರ ದಿಡೊಂತೀರಿ ಅವೊಂಜಿ ವಿಶ್ವಾಸನು ದುಂಬುತ್ತದ ಹೆಚ್ಚಿಗೆ ಒಂಜಿ ಪ್ರೀತಿನು ಎನ್ನಟ ಇತ್ತೆತ ದಿಟ್ಟಿ ಎನ್ನ ಭಾರಿ ಮಲ್ಲ ಒಂಜಿ ಪ್ರೀತಿಯನ್ನು ಬಂದ ಜೀವಮಾನನೇ ನಾ ಊರ್ತಗ್ಲೇದ್ದು ಪನ್ಪುನ ಒಂಜಿ ಪ್ರೀತಿ ನಾನು ದೀದೊಂತುಳ್ಳೇರಿ ಅವೇ ರೀತಿ ಉದ್ದೇಶ ಏನು ಊರ್ತಗ್ಲಿಗಲ ಆ ನಿಯಮ ಮೀರಂತ ಲೆಕ್ಕಂತ ಒಂಜಿ ಉದ್ದೇಶ ಏನು ನಡತಂತುಳ್ಳಿ ಅಂಚೆತ್ತು ಓಳು ಪೋತಿಗೆ ಅಂತಲ್ಲ ಸಾಧಾರಣ ಎನ್ನ ವೃತ್ತಿ ಜೀವನದ ಉದ್ದೇಶ ಇನಿ ಮುಟ್ಟ ಒಂಜಿ ನೇಮ ಕಟ್ಟುತ್ತಾಯಿ ಅಂಚ ಮಾತಿ ಇಂಚ ಮಾತಿ ಎಂದು ಮನ್ಪನ ಉದ್ದೇಶ ಓಳ್ಳ ಇನಿ ಮುಟ್ಟ ಒಂಜಿ ಪಾತೆ ನನ್ನ ಉದ್ದೇಶ ಏನು ಕೇಂತಿಪ್ಪ ಅಂತ ಪಂಡತಿಪ್ಪ ಅಂದ ಅಂಚ ಅವೇ ರೀತಿದ ಉದ್ದೇಶ ಮಾಂತೇರ್ಲ ನಮ್ಮ ಮಲ್ತಂತು ಪೋಂಟ ನಮ್ಮ ನಲಿಕೆ ಸಮುದಾಯಕ್ಕೆ ಒಂಜಿ ಕಲೆ ಒರಿಪುಂಡು ದುಂಬುತ ಭವಿಷ್ಯತ್ ಅಂದ ಮಲ್ಪನ ಭಾವನೆ ಇಟ್ಟೇರ್ಲ ಒಂಜಿ ಕೊರತೆ ಅಂತ ಲೆಕ್ಕ ಆಯಾಯ ಸಂದರ್ಭ ಬತ್ತಲೆಕ್ಕ ಒಂದು ಮಲ್ತಂತ ಪಾರ ಬಳ್ಳಿ ಮಲ್ಪನ ಉದ್ದೇಶ ನಾವು ಎಂಕ್ಲೆಗಿದ್ದೆ ನೇಮ ಕಟ್ಟನಂಚಿನ ಉದ್ದೇಶ ಇತ್ತೆ ಮಂತ ರಾಜ್ಯ ಪ್ರಶಸ್ತಿ ಬುಕ್ಕು ಕೆಲವು ಹಲವಾರು ರೀತಿಯ ಪ್ರಶಸ್ತಿಲು ಪೂರ ನಡತುವಂತುಂಡು ಕೆವಿಟ್ಟಿ ಎಂಕಲ ಕೆಲವು ಕೇಳುವಂತುಳ್ಳು ತೂವಂತುಳ್ಳು ಅಂಡ ಅಂಚಿನ ಒಂಜಿ ಪ್ರಶಸ್ತಿ ನಲ್ಪನ ಉದ್ದೇಶ ಮಲ್ಲ ಉದ್ದೇಶ ಎನ್ನ ಅಮ್ಮೆರೆಗೊಂಜಿ ಎಲ್ಯ ಮಟ್ಟದ ಒಂಜಿ ಪ್ರಶಸ್ತಿ ಚಾವಡಿಟಿ ಕುರ್ನಂಚಿನ ಪ್ರಶಸ್ತಿ ಐಡ್ದು ಬುಕ್ಕು ಅಮ್ಮೇರ್ನ ಕಾಲೋಟ ಆ ಪ್ರಶಸ್ತಿ ಆಯ್ನಿರ್ದುಕೋ ಏನು ನೇಮ ಕಟ್ಟಾರ ಶುರು ಮಾತ್ರ ಹಲವಾರು ರೀತಿ ತೆಂಕ್ ಪ್ರಶಸ್ತಿ ಎಂಕ್ ಮಾತ ಕೊಡ್ತೀರಿ ವಿವೇಕಾನಂದರಡು ಕೊಡ್ತೀರಿ ಬುಕ್ಕೋ ವೇಕಾಭಜನೆತ ಉದ್ದೇಶ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆತ ಉದ್ದೇಶ ಉಡೀರು ಸ್ವಾಮಿಲೊಂಜಿ ಸನ್ಮಾನ ಮಾಡ್ತೀರಿ ಯುವಕ ಮಂಡಳತ ದಿಟ್ಟು ಒಂಜಿ ಪಂಚಾಯತ್ ಆಗ್ಲೊಂಜಿ ಐಟೊಂಜಿ ಸನ್ಮಾನ ಆಗ್ತಂದು ಐಡ್ತು ಬುಕ್ಕ ಸಾಹಿತ್ಯ ಸಮ್ಮೇಳನದ ಒಂಜಿ ಉದ್ದೇಶ ಒಂಜಿ ಸನ್ಮಾನ ಆಗ್ತಂದು ಬುಕ್ಕ ಅಂಚನೆ ಸುಮಾರು ರೀತಿತ ಒಂಜಿ ಸನ್ಮಾನ ನಾವು ಊರ್ತವಲಾಯ್ತು ಸುಮಾರು ಹಲವಾರು ರೀತ
ಪ್ರಶಸ್ತಿ ಮಾತ ಪ್ರೈಸ್ಲು ಮಾತ ಉಂಡು ಇತ್ತೆ ಅನ್ನ ಪುರೂಪುಲು ಮಾತ ಉಂಡೇನಟ. ನೇಮದ ಬಗ್ಗೆ ಇತ್ತಿದಾಯ್ತಂದಗಿಂದ ಇಂಕ್ಲನ ಹಿರಿಯಾಕಲ ಕಾಲಟು ಪನ್ಪುನೆನಿಗೆ ಕೇಲಿಗೆ ಮಾತ್ರ ಗೆಂತನ ಇಂಕ್ಲನ ಅಮ್ಮೆರ್ನ ಕಾಲಟು ಇಂಕಲ ತುಯುತು ನಡತನಕ್ಲು ಅಂಡ ಆ ಕಾಲಟು ತ ನೇಮಕು ಆ ಪುರ್ತು ನೇಮುರ್ತು ಇತ್ತೆ ಜಾಸ್ತಿ ಆಪುನು ನೇಮ ಅಂದಮಂಟ ಆ ಪುರ್ತುಟು ನೇಮ ಆಪೇತನಂಚಿನ ಒಂದಕ್ಕಿಂತ ಚಾವಾಡಿ ಗ್ರಾಮ ಚಾವಾಡಿಟ ಮಾತ್ರ ನೇಮ ಆವಂತಿತ್ತುಂಡು ಐರ್ದುಕ್ಕು ಇತ್ತೆದಾಯ್ತ ಒಂದಿಗೆಂಟ ಇತ್ತೆ ಪ್ರತಿಯೊಂಜಿ ಇಲ್ಲೇ ಇಚ್ಚಿಟ್ಲ ನೇಮ ಆವುಂತುಂಡು ಅಂಚೈನಿರ್ದತ್ತೆ ಎಂಕ್ಲನ ಹಿರಿಯಾಕಲೆ ಕಾಲೊಡ್ತಿ ಹಿರಿಯರೆಡ್ತಿ ಜಾಸ್ತಿ ಇತ್ತತ ಆ ಕಾಲೊಡ್ತಲ ಇತ್ತೆ ನೇಮ ಅಂದ ಮನ್ಪುನ ಬಾರಿ ಜಾಸ್ತಿ ಆವುಡ್ತುಂಡು ನೇಮ ಅವ್ವೆಂಜಿ ಎಂಕ್ಲನ ಇತ್ತೆತ ಉದ್ದೇಶತ ಅವ್ವೆಂಜಿ ವೃತ್ತಿ ಜೀವನದ ಮಟ್ಟಕ್ಕೆ ಅವ್ವೆಂಜಿ ಉಪಯೋಗ ಅಂದ ಮಂತ ಮನೊಲಿ ದುಂಬದ ಕಾಲೋಟು ಮಂಟ ಒಂಜಿ ಚಾವಾಡ್ಡೆ ಆಂಟ ಬುಕ್ಕತ ಬರ್ಪುನ ವರ್ಷನಿ ಬುಕ್ಕ ಇದ್ದಿ ಅಂಚಿನ ನೇಮ ಒಂಜಿ 4-5 ಚಾವಾಡ್ಡ ಅಂಟ ಆಂಡು ಬುಕ್ಕ ಇದ್ದಿ ನೇಮ ಇತ್ತೆ ಅಂಚತ್ತು ಪ್ರತಿಯೊಂಜಿ ದೈವ ಭಕ್ತಿರ್ ನಲ್ಪಲ ಇಲ್ಲೇ ಚಿಟ್ಟು ನೇಮ ಆಪುಂಡು ಅಂಚೈನಿರ್ದತ್ತೆ ಅಮ್ಮೇರ್ ನಗಲ ಅಜ್ಜೇರ್ ನಗಲೆ ಕಾಲೊಡ್ತು ನೇಮತ ಬಗೆಟ್ಟು ಜೀವನ ದೆಪ್ಪುನಂಚಿನ ವೃತ್ತಾನ ಎಡ್ಡೆ ಇತ್ತುನಟಂಡ ಆನ ಬುದ್ಧಿ ಎಡ್ಡೆ ಇತ್ತುಂಡ ಆನಕ್ ವೃತ್ತಿ ಜೀವನದ ಒಂಜಿ ಭವಿಷ್ಯದ ಉದ್ದೇಶ ಬಿಟ್ಟು ಆ ರೀತಿಟ್ಲ ಜೀವನ ಪರಗ ಇತ್ತೆತ ಕಾಲ ಎಡ್ಡೆ ಅಂಜಲೆಕ್ಕೊಟ್ಟು ಆನು ಮನ್ಪುನ ಎನ್ನ ಅನುಭವ ಎಂದುಮಂಡ ದುಂಬು ಮಂಟ ಈ ಕೂಡು ಕುಟುಂಬ ಒಟ್ಲಂಚಾನಿ ದುಂಬುತ ಉದ್ದೇಶಟೋರ ಚಾವಾಡಿಗೆ ಸೇರ್ನಂದಂಟ ಅಲ್ಲೆಲ್ಲ ನ್ಯಾಯಿನಿ ಅಲ್ಲೂ ಕುಟುಂಬದಾಗಲೇನು ಗ್ರಾಮ ಚಾವಾಡಿ ನೇಮ ಏನಂದಂಟ ಒಂಜಿ ನೇಮ ಕತ್ತಲೆಡ್ತು ಬೊಲ್ಪುಗು ದಿರಿಪುನಂಚಿನ ನೇಮ ಇತ್ತನಂದಂಟ ಗ್ರಾಮ ಚಾವಾಡಿ ಆ ಗ್ರಾಮ ತಗಲ್ಟ ಏತು ಗ್ರಾಮ ತಗಲು ಏತು ಕೂಡಾಳಿಕೆ ತಗಲು ಅಗಲ ನ್ಯಾಯನ ಪೂರ ತೀರ್ಪೋಡಾಗ್ಬೂತು ಅಂಚಿತನ ಒಂಜಿ ಭಿನ್ನತೆ ದುಂಬುತದಿಟ್ಟು ಆತ ಮನಸ್ಸಾಪ ಇತ್ತುಂಡು ಕುಟುಂಬತ ಉಲಾಯಿಟ್ಟು ಆತ ಭಿನ್ನತೆ ಇತ್ತುಂಡು ಅಂಚೇನಿರ್ತತ್ತು ಆ ಇತ್ತೆತ ಲೆಕ್ಕೋಟು ಆ ಭಿನ್ನತೆ ಪೂರ ಪೋತು ಕುಟುಂಬ ಏಕರಾಶಿ ಏನಿರ್ತತ್ತು ಅಗ್ಲಿಗೆ ದೈವ ಭಕ್ತಿ ಎಲ್ಲ ಉಂಡು ನಂಬಿಕೆ ಎಲ್ಲ ಉಂಡು ಆ ಭಕ್ತಿ ಕಾರಣೋರ್ತತಿ ಇಲ್ಲಚಿಟ್ಟು ಕುಟುಂಬ ಒಟ್ಲ ಒರಿಯನಲ್ಲು ಇದ್ದಂಡ ದುಂಬತ ಕಾಲೋಟು ಒಂಜಿ ಕುಟುಂಬ ಒಟ್ಟು ಒರಿಯನಲ್ಲು ಒಂಜಿ ಬಾರಿಗೆತಿಲ್ಲ ಅಂತ ಅಂಡಿ ಇತ್ತ ಅಂಚತ್ತು ಆ ಕುಟುಂಬ ಒಟ್ಟು 15 ಮೈಲ್ ಇತ್ತಂಡ 15 ಮೈಲ್ ನೇಮ ಆಪುಂಡು ಅಪ್ಪಗ ಅವು ಒಂಜಿ ಕುಟುಂಬ ಇತ್ತ ಒಂಜಿಲ ಕೋಟಿ ಒಗ್ಗಾಟ ಉಂಡು ಅಂಚೇನಿರ್ತತಿ ಬುಕ್ಕ ಇಂಚಿನ ಒಂದು ಗಂಟ ದೆಕ್ಕು ಪೂರ ಪ್ರೇರಣೆ ಏರು ಎಂಚಿನೇನೆ ಪೊನಾಡು ದೈವನ ಕಲೆ ದೇವಿರ್ನ ಮಹಿಮೆ ಈ ಪ್ರಪಂಚಟು ಉಂಡು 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 ಉಂದೆ ಅವು ಏಪಲ ಮೂಢನಂಬಿಕೆ ಅತ್ತು ಅವು ಕಟ್ಟುಕತೆ ಅತ್ತು ದಿನ ದೃಢವಾತು ಆಯಾಯನ ಆತ್ಮಟು ದೀದು ಅಂತು ನಂಬಿಕೆಲ ಭಕ್ತಿಲ ಇತ್ನಾಯಕ ದೇವಿರ್ಲ ದೈವಲ ಒಲಿಪೇರಿ ಅವು ಏಪುಳ ಸುಲ್ಲಾಪುಕಿ ಇಂದು ಸತ್ಯ ದೈವಾರಾಧನದ ಉದ್ದೇಶಟು ಇತ್ತೆಂಚಾನಗೆಂಟ ದುಂಬುತ ಉದ್ದೇಶಗುಲ ಇತ್ತೆತ ಒಂಜಿ ಕಾಲ ಸಿಕ್ಕಲ ಇತ್ತೆ ದೈವಾರಾಧನದ ಉದ್ದೇಶಟು ಹಿರಿಯರ್ನಕ್ಲ ದುಂಬುತ ಉದ್ದೇಶಟು ಆ ರೀತಿ ದಿಕ್ತೇರ್ನಂಟಲ್ಲ ಇತ್ತೆತ ಇವಾಕ ಜನಕ್ಕುಲು ಪೂರ ಒಂಜಿ ಒಗ್ಗಟ್ಟಾತು ನಮ್ಮ ಒಂಜಿ ಊರುಟು ಅತಂಡ ನಮ್ಮ ಒಂಜಿ ಗ್ರಾಮ ಚಾವಾಡಿತು ಅತಂಡ ನಮ್ಮ ಒಂಜಿ ಕುಟುಂಬದ ತರವಾಡಿಲ್ಲಾಲು ಕುಟುಂಬತವೇ ಒಂಜಿ ತರವಾಡಿಲ್ಲನ್ನಲ್ಲ ಆ ಕುಟುಂಬಟ ಒಂಜಿ ಒಗ್ಗಾಟು ಜವಣೆರಾತು ನಮ್ಮ ಇಲ್ಲಾಲ್ಸ ನೇಮ ಈ ರೀತಿ ಆವುಡು ಐಕಿ ಇಂಚಿತನ ಉದ್ದೇಶನು ಮಾಲ್ಪೋಡು ಆನ ಮಲ್ಪನ ಉದ್ದೇಶಟು ಭಾರಿ ಒಂಜಿ ಜವಣೆರ್ನ ಮಟ್ಟಟು ಇತ್ತೆತ ನಿಯಮತ ಉದ್ದೇಶಗು ದೈವಾರಾಧನೆ ಭಾರಿ ಪ್ರೋತ್ಸಾಹ ಕೊರುವಂತುಳ್ಳೇರು ಜವನೇರು ಐಟ್ಲ ಕೆಲವೇರಿಪ್ಪೇರು ಅಂಡ ಕೆಲವೇರು ಮಾಂತೆರ್ಲ ಒಂಜೆ ಲೆಕ್ಕ ಅಂದತ್ತೆ ಕೆಲವೇ ಜವನೇರಾಯ್ತು ಮೂಢನಂಬಿಕೆ ತಗಲ ಇನ್ನು ಕೆಬಿಗೊರಂತನಗಲ ಉಳ್ಳೀರು ಅಂಟ ಕೆಬಿಗೊರಂತನಗಲು ಒರಿ ಅಂದಂಟ ಐಕು ಪ್ರೋತ್ಸಾಹ ಕೊರ್ಪನಗಲಿತ್ತ 10 ಜನ ಉಳ್ಳೀರು ಅಂಚಿತನ ಒಂಜಿ ಜನಕ್ಕುಲೆಗಲ ಒಂಜಿ ಅಭಿಮಾನ ದೇವನ ಮೆತ್ತಿಟ್ಟು ಭಾರಿ ಅಭಿಮಾನ ಬತ್ತಿದಿತ್ತ ಯುವಕರಿಗೆ ಅಂಚೇನಿರ್ತತ್ತು
ಎಲ್ಲಿಯ ಪ್ರಾಯತ ಯುವಕರಿಗೆಲ್ಲ ಪನ್ಪುನಂಚಿನವನಿಗೆಂಟ ಒವೇ ಉದ್ದೇಶ ಅಂದಂಟಲ್ಲ ಏತೇ ಉದ್ದೇಶ ಇತ್ತನಲ್ಲ ನಮ್ಮ ಒಂಜಿ ದೈವಾರಾಧನದ ಉದ್ದೇಶ ಉಂಟು ಅವು ಗ್ರಾಮ ತವ ತಿಪ್ಪು ಅತಂಡ ಕುಟುಂಬ ತವ ತಿಪ್ಪು ಆ ಉದ್ದೇಶಗೂ ಏತು ಒಗ್ಗಾಟು ಏತು ಒಂಜಿ ಭಕ್ತಿ ಇತ್ತುಂಡು ಆತಿ ಎಡ್ಡೆ ದಾಯನಿಗೆಂಟ ದುಂಬುತ ಕಾಲಟೆಂಕಲಂಜಿ ಗ್ರಾಮ ಚಾವಡಿಟ್ಟು ನೇಮಾಪುನಂಚಿನ ಪೊತ್ತುಟು ಅವಳು ನಾಳೆಗೆ ತಗಲು ಗ್ರಾಮ ತಗಲೆ ಸೇರಿತೀರಿ ಸೇರಲ್ಲ ಅಲ್ಲಿ ಇಪ್ಪೇತನ ಎತ್ತು ಜನಕ್ಕೂ ನೇಮ ಕಟ್ಟನಾಯಕಲ ಪೂಜಾರಿ ನಗಲಿಗೆ ಆ ಇಲ್ಲಾಲ್ ತಗಲಿ ಮಾತ್ರ ಅವನು ಹಸ್ಸಿ ಬಳ್ಳಾರು ಬೇತೇರಿಗಳು ಎದ್ದೆ ಆಗ್ಲಾಗ್ಲೇ ಇಲ್ಲಾಳು ಉಂದುತು ಬರುಡು ಇತ್ತೆ ಅಂಚತ್ತು ಇತ್ತೆ ಗ್ರಾಮ ಚಾವಡಿ ತಂದಂಟಲ್ಲ ಸಾರ್ವಜನಿಕ ಆತೊಂಜಿ ಊಟ ಉಪಚಾರ ಅವಳ ಉಂಜಿ ಬೊತ್ತಾತು ರಡ್ಡು ಬುರ್ತು ಅಪಗೈಕಿ ಇವಾಕೇರಿ ಮಾಂತ ಜವನೇರೇಕು ಒಗ್ಗಟ್ಟು ಸೇರ್ತಿ ಕಮಿಟಿನ ಮಾಂತ ಒಂಜಿ ಸೇರ್ತಿ ಇಂಚಿತನ ಒಂಜಿ ಪ್ರೋತ್ಸಾಹ ಕೊರೊಂತ ಬತ್ನಿ ಅಂತಾತು ಇಂಚಿತನ ಒಂಜಿ ಒಗ್ಗಾಟು ದ ಉದ್ದೇಶಟು ಅಪಗ ನೇಮತ ನಿಯಮಲ ಅಲ್ಪ ಎಡ್ಡೆ ಆಪುಂಡು ಪ್ರತಿಯೊಂಜಿ ಕೂಡ್ನಾಗ್ಲಿಗ್ಲ ಉಲ್ಲಾಸ ನೆಮ್ಮದಿಗೆ ಒಂಜಿ ಬಡಾವು ಬೇಸರ ಅಂದ ಮನ್ಪುನವು ಇಂಚಿ ದೈವತ ನಡಿಟ್ಟು ಒಂಜಿ ನಮನೆತ ಉಲ್ಲಾಸ ಇಂಚಿ ನಾನು ದುಂಬುತ ದೆಟ್ಟು ರಮಾಣ್ಯಟ ಇಂಚಿತ ದೆಟ್ಟು ಒಂಜಿ ಬೇಜಾರು ಇತ್ತು ದೈನ ಮಂಟ ಬೊಲ್ಪುಟ್ಟು ಕತ್ತಲೆ ಮುಟ್ಟಂದಲ್ಲ ಇವ ಆನೆ ಇಲ್ಲಾಲ್ ಉಂಡುತ್ತು ಬತ್ತೇಂಟ ಅಂಡು ಇತ್ತೆಂಚ ಅತ್ತಿ ಅವು ಮಧ್ಯಾಹ್ನ ಅಂತಲ್ಲ ಮಧ್ಯಾಹ್ನ ಒಂಜಿ ನಸು ಉಂಡು ಅನ್ಪನ ಅಭಿಮಾನ ನೋಡ್ತಾ ತಾಯಿ ಉಲ್ಲಾಸ ಟಿಪ್ಪಿಪೇರು ಅಪ್ಪಗ ಅಕ್ಲೆ ನರಮಾಣಿ ಒಂಜಿ ಕಳಕ್ ಸೇರ್ನಗ್ಲಿ ಏತ್ತು ಉಲ್ಲಾಸ ಇತ್ತೇರಂದಂಟ ಐತ್ತು ಮೂಜಿ ಬಾಲ ದೈವಲ ಆ ಉಲ್ಲಾಸನು ಪೇರಾನೆ ಕುರ್ಪುಂಡಗ್ಲಿ ಈ ಉದ್ದೇಶನು ದುಂಬುತ ನನ ದುಂಬುತ ಪೀಳಿಗೆ ತೆವಾಕಿರ್ಲ ಐಕ್ ಭಾರಿ ಉತ್ಸಾಹ ಕೊರುಡು ಪನ್ಪುನ ಉದ್ದೇಶ ನಾವು ಬುಕ್ಕ ಒಂಜಿ ನೇಮದ ಉದ್ದೇಶ ದೈವಾರಾಧನದ ಉದ್ದೇಶ ಎಂಚಿನಂದಿಗೆ ಅಂತ ದೈವ ನಮ್ಮು ನಕ್ಲಿಗಿ ನೇಮ ಕೊರ್ಪು ನಕ್ಲಿಗಿ ಏನೊಂಜಿ ಉದ್ದೇಶನ ಒಂಜಿ ಅವು ಬುದ್ಧಿ ಹತ್ತೇನು ಪನ್ಪುನ ಅಕ್ಲೆಗ್ ಒಂಜಿ ಕಿವಿ ಮಾತ ಪನ್ಪುನೇನು ದಾಯನಿಗೆ ಎಂಟ ಒಂಜಿ ಇಲ್ಲಾಲು ಒಂಜಿ ಕುಟುಂಬಟ್ಟು ಒಂಜಿ ಎಲೆನ್ ಪತ್ತೆ ಇಲ್ಲೇ ಇಪ್ಪುಂಡು ಐಟ್ ಕೆಲವೇರು ಪಾಪ ತಗಲಿಪ್ಪೇರಿ ಕೆಲವೇರು ಮಲ್ಲಾಕಲ್ಲಂటే ಶ್ರೀಮಂತಿಗೆ ತಗಲಿಪ್ಪೇರು ಅಪ್ಪಗ ಶ್ರೀಮಂತನ ಅಲ್ಪ ಆಡಂಬರುಡು ಇತ್ತನಲ್ಪ ಆಡಂಬರುಡು ಆಪುಂಡು ಎನ್ನಲ್ಲ ಒಂಜಿ ಪಾಪ ಮಟ್ಟಕ ನೇಮ ಆಪುನ ಆಂದು ಮಲ್ಪುನ ಭಾವನೆ ಐತೆ ನೇಮ ನೇಮೋನಿ ಅವ ಆಡಂಬರ ತಲ್ಲನ ನೇಮೋನಿ ಪಾಪ ಮಟ್ಟ ತಲ್ಲನ ನೇಮೋನಿ ಅನಿ ನೇಮ ಕಟ್ಟುನಗಲ್ಲ ಅಂಚನೆ ಲೆಕ್ಕ ಪಾಡೋಡು ನೇಮ ಕೊರ್ಪುನಗಲ್ಲ ಅಂಚನೆ ಲೆಕ್ಕ ಪಾಡೋಡು ಅಲ್ಲಿ ಶ್ರೀಮಂತರಿಗೆ ಒಂಜಿ ನಮ್ಮನೆ ನೇಮ ಒಂಜಿ ಅಲ್ಪ ಕಲೆಕಾರ್ಮಿಕ ಜಾಸ್ತಿ ಅತಂಡ ಪೊರ್ಲು ಜಾಸ್ತಿ ಅಂದ ಅವರ ಬಲ್ಲಿ ಪಾಪತ ಏನಲ್ಲಿ ಎಲ್ಲ ಮಟ್ಟದ ನೇಮ ಅಂಟ್ಲ ದಾಲ ಇದ್ಯ ಅಂತಲ್ಲ ಸಿರಿ ಕಟ್ಟತ್ತು ಕೇಪ್ಲಾಪು ಕಟ್ಟಲ್ಲ ಅವು ನೇಮ ಶ್ರೀಮಂತನಲ್ಲ ಒಂಜಿ ಪಾಪತಾಯನಲ್ಲ ಒಂಜಿ ಕಲೆಕಾರ್ಮಿಕ ಭಕ್ತಿ ನಂಬಿಕೆ ಮನ್ಪುನ ಒಂಜಿ ಐಟ್ ಮಲ್ಲನಲ್ಲ ಒಂಜಿ ಶ್ರೀಮಂತಿಗೆ ಮನ್ಪುನ ಉದ್ದೇಶ ಆಯಕ ಕಲೆಕಾರ್ಮಿಕ ಆಯಕ ಜಾಸ್ತಿ ಆಪುಜಿ ಪಾಪ ತಗಲೆಗೆ ಒಂಜಿ ಕಡಿಮೆ ಎಲ್ಲ ಆಪುಜಿ ಇಂದು ನಿಯಮ ಪಾಲನೆ ಮಲ್ತೊಂತ ಬರುಡು ಉದ್ದೇಶ ಬುಕ್ಕ ದೈವಾರಾಧನೆದ ಬಗೆಟ್ ಏನೊಂಜಿ ಮಾಂತ ಈ ನೇಮತ ಸಾಕ್ರಿ ಸಂಬಂಧ ಮಲ್ಪುನಕ್ಲಿಗೆ ಏನು ಪನ್ಪುನೆಂಚಿನ ಒಂದಕ್ಕೆಂಟ ಪರಂಪರೆ ಎಡ್ತು ಒಂಜಿ ನೇಮ ಗ್ರಾಮ ಚಾವಡಿ ತಗಲನ್ನ ಗ್ರಾಮ ಚಾವಡಿ ಕಂದಂಟ ಇಂಚಿನ ಕುಟುಂಬೋಡ್ತೆ ಒಂಜಿ ಪರಂಪರೆ ಐತ ಒಂಜಿ ಪೂಜಾರಿ ಅವ ಪರಂಪರೆ ಎಡ್ದು ಬತ್ತನ ಒಂಜಿ ಪೀಳಿಗೆ ಹಿರಿಯಾಕಲು ಮಾಲ್ತೊಂದು ಬತ್ತನಂಚಿನ ಸಾಕ್ರಿ ಸಂಬಂಧದ ಉದ್ದೇಶ ಉಂಟು ಇತ್ತೆತ ಕೆಲವು ಜವನಿರು ಯುವಕಿರು ಆ ವೃತ್ತಿದ ಬಗೆಟ್ ಒಂದು ಸೂರು ದೂರ ಆಪೇರು ಅವು ಅವರ ಬಳ್ಳಿ ದೈನಿಗೆಂಟ ನಮ್ಮ ಪರಂಪರೆ ಇರ್ತ ಆ ಕ್ಲಾಕ ಸರ್ಪು ನಲ್ತೊಂದು ಬತ್ತನಾಗ್ಲು ದೈನಿಗೆಂಟ ನಂಗೆ ಆ ಪರಂಪರೆ ಹಿಡ್ದು ಬತ್ತನಂಚಿನ ಉದಾಹರಣೆ ಇತ್ತೆ ಏನು ನಲಿಕೆತಾಯಿ ಏನೊಂಜಿ ಬೇತೆ ಕೆಲಸ ಮಾಲ್ತೆ ಬೆಟ್ಟುಕಾಯಿ ನಲಿಕೆತಾಯಿ ಎತ್ತೊಂದು ಪಣ್ಯಾರಾಪುಂಡ ಐ ನಲಿಕೆತಾಯಿನಿ ಅಪ್ಪಗ ಭೂತ ಕಟ್ಟುನೈನಿ ಅಂಚ ಏನಿರ್ತತಿ ಅಪ್ಪಗ 350 ದಿನಲ ಭೂತ ಒಂದು ಇದ್ದಿ ಅಂದ ಅವ ಕುಲಾಗಾಸಕ್ಕೂನು ಇತ್ತೆತ ಜವನಿರ್ಲ ಐನು ಬುಡಿಯರ ಬಳ್ಳಿ ನಮ್ಮ ಪರಂಪರೆ ಹಿಡ್ದು ಬತ್ತನಂಚಿನ ಆ ಕರ್ತವ್ಯನು ಆ ವೃತ್ತಿನ ಮಲ್ತೊಂತು ಪೋಂಟ ಮಾಂತ ಅವ ಜಾತಿಗೆ ಒಂಜಿ ಎಂಚಾನಿಗೆಂಟ ಎಂಕುನ ಗ್ರಾಮ ಚಾವಡಿಟ್
ಒಂಜಿ ನೇಮ ಆಪುನಂದಾಂಡ ಪದನಾಜಿ ಕಟ್ಲೆ ಅನ್ನುವಂತನ ಉದ್ದೇಶಂದು ಪದನಾಜಿ ಉರ್ಗ ಐತಿ. ಈ ಪದನಾಜಿ ಕಟ್ಲೆ ಅನ್ನುವಂಟ ಪದನಾಜಿ ಉರ್ಗ. ಈ ಪದನಾಜಿ ಉರ್ಗತ ಸಾಕ್ರಿ ಸಂಬಂಧ ಈ ಗ್ರಾಮ ರಾಜ್ಯಂದೆ ಅನ್ನು ಮಂತುನದು ಅಂಚಾಯಿನ ಏತತ್ ಇದು ಪದನಾಜಿ ವರ್ಗಕ್ಕೆ ಸಂಬಂಧಪಟ್ಟನಗಲು ಮಂತನ ಉದ್ದೇಶತ್ತು. ಐತಿ ಮೇಲು ವರ್ಗ ಆತಿಪ್ಪು ಕೀಳು ವರ್ಗ ಆತಿಪ್ಪು ಪ್ರತಿಯೊರಿಲೈಕ್ ಸಂಬಂಧಪಟ್ಟನ ಇನ್ನು ಅವವ ಸಂಬಂಧಪಟ್ಟನಂಜಿನ ಜಾಗೇಟಪ್ಪ ಮಾಂತ ಜಾಗೇಟ್ಲು ಉಂಡೋ ಅಂದ್ಗೆ ಏನು ಬರ ಮಾಂತ ಜಾಗೇಟ್ಲು ಎದ್ದಿ ಅವವ ಕಟ್ಟುಕಟ್ಲೆತ ಜಾಗೇಟಿ ಇನಿಲ ಪದನಾಜಿ ವರ್ಗ ಗ್ರಾಮ ಸಾವಾಡಿಡಂದಂಗಳ ಪದನಾಜಿ ವರ್ಗನು ಲೆಪ್ಪೊಡಿ ಅಲ್ಲಿ ಜಾತಿ ಪಡಿ ಇಪ್ಪಾಡಿದ್ದೆ ಅಂತ ಇಪ್ಪಾಡು ಅಯ್ನು ಕಟ್ಟಲೇನು ಬಿಟ್ಯಾರ ಅಪ್ಪಜಿ ಅಂಚ ಏನಿರ್ತತಿ ನಮ ಯುವಕ ಸಮುದಾಯ ತಗ್ಲು ಇತ್ತೆತ ಜವಣ್ಣೇರು ಪೂರ ಬೇತೆ ಬೇತೆ ಬೇಲೆಗೂ ಪುಂಟಲ್ಲ ನಮ್ಮ ವೃತ್ತಿ ಜೀವನನು ಬುಡಿಯರ ಬಳ್ಳಿ ದೇವದೇವರನ ಆರಾಧನೆ ತಮ್ಮ ಪ್ರಕಾರ ಅಂದು ಎನ್ನ ಒಂಜಿ ಮಿಕ್ಕಲಿಗೆ ಮಾಂತೇರಿಗೆಲ್ಲ ಪಂಪನು ಒಂಜಿ ಬೇಲೆ ಐತರಗ್ಲಿಕ್ಕೆ ಕೆಲವು ಜವಣ್ಣೇರಿಗೆ ದಾಯ್ದು ಆಪೊಂದು ಗೆಂಟ ಎನ್ನ ಅಜ್ಜರಿಂಚ ಮಲ್ತಂತಿತ್ತೇರ ಅಮ್ಮೇರಿಂಚ ಮಲ್ತಂತಿತ್ತೇರ ಅವೇ ರೀತಿ ರೆಂಕ್ ಮಲ್ತಂತಿತ್ತಂತ ಆಪುಜಿ ಎನ್ನ ಇತ್ತೆತ ಜೀವನಗುಲ ಎನ್ನ ನಡಪುನಂಚಿನ ಉದ್ದೇಶಗುಲ ಮಲ್ಪುನಂಚಿನ ವಹಿವಾಟುಗಳ ಆ ಸಂಭಾವನೆ ಕೊಳ್ಳ ಯಾವನ್ನೊಂದು ಬಂಡತ್ತು ಪೋಂತಲ್ಲ ಆ ದೈವಗೂ ಸಂಬಂಧಪಟ್ಟನಂಚಿನ ಪೀಳಿಗೆ ಅಂದಂತ ಇವು ಆಯಿ ಮೂಲತ್ತೆ ಪಿದಾಯಿ ಊರುಟು పోయింట్ల ఆయన ఆ పుస్తకాన అది బూత లెప్పుండే ఆ దైవం లెత్తుతే ఆయన సాక్రి మల్పాపుండే ఆ ಉದ್ದೇಶಕ್ಕೂ ಬಡತ್ತೆ ಅಂಚಿತನ ಒಂಜಿ ಉದ್ದೇಶಕ್ಕೂ ನಮ್ಮ ಪೊಕ್ಕಡಿದ್ದನ ಆ ಮೋನೆ ಉದ್ದೇಶನು ಹೊರೊಂದು ಮಾಲ್ಕುನೇಗ್ ಪರಂಪರೆಡು ಬತ್ತನಂಜನ ವೃತ್ತಿ ಜೀವನ ಮಾಲ್ತೊಂದು ಬತ್ತನಂದ ಬುಕ್ಕೋರಿ ಏಟು ಪನರಕೆನರ ಇಡಿಟ್ಟು ಬರಿಯಾರ ಇದ್ದೆ ಅತ್ತ ಅಪ್ಪಗ ಅವು ದೈವಕ್ಕಲ ಪೇರನೆ ಆಪುಂಡು ಐಂಚ ಮಾಲ್ತೊಂದು ನಂದು ಐಟ್ಟು ನಂಕ್ ನಮ್ಮ ಭಕ್ತಿ ಇತ್ತಂತ ನಂಕ್ ಆ ನಂಬಿಕೆ ಇತ್ತಂತ ಆ ಏರ್ತಲ ನಮ್ಮ ಮಲ್ಪುನ ಭಕ್ತಿ ಇತ್ತಲ ನಮ್ಮನ್ನ ಏರ್ತಲ ಮಿತ್ತುಕೊಂಡಾರ ಆ ದೈವಗ ಆಪುಜಿ ನಂಕ್ ಅಂತ ನಂಕು ಒಂಜನೆ ಭಕ್ತಿಲ ನಂಬಿಕೆಲ ಬುಕ್ಕ ದೈವದೇವನ ಸಾನ್ನಿಧ್ಯಕ್ಕೂ ಪೋನಾಗ ಆ ವೃತ್ತಿ ಜೀವನದ ನಮ್ಮ ದಾಯ್ತೇನೆ ನಿಯಮ ನಿಷ್ಠೆನ ಪಾಲನೆ ಮಲ್ಪೊಡು ಅವು ಮುಖ್ಯ. ಅವು ಎಂಚಾಲ್ನ ಆಪುಂಡು ಎಂಚಾಲ್ನ ಪೋಪುಂಡು ಉದ್ದೇಶ ನಮ್ಮ ಪೋತು ಮಾಲ್ತೊಂಡ ವೆಂಚಾಲ್ನ ಆಪುಂಡು ಅಂಚ ಅವರ ಬಲ್ಲಿ ಎಂಕ್ಲತೆ ನೇಮ ಇಜ್ಜಂದ್ರ ಬರ್ತುಟು ದುಂಬುಸ ದಿಟ್ಟಂದಂಟ ಇಂಚಿಗೆ ಆಟಿ ಸಾಧಾರಣ ಬೇಸ ಪತ್ತನಾಜಿಗೆ ನೇಮ ಎಂಕಲ್ ನಾವು ಮುಗಿಪುಂಡು ಐರ್ದು ಬುಕ್ಕ ಆಟಿ ಬಾಕಿಲ ಪಾಡು ನಾನು ಮಲ್ಪೊಂಜಿ ಕ್ರಮ ಉಂಡು ಈ ನೇಮ ಪತ್ತನಾಜ ಕರ್ನೇರ್ದು ಎಂಕ್ಲಿಗೆ ಬೇತೆ ವೃತ್ತಿ ಇದ್ದಿ ಐರ್ದು ಕುದಾಯ್ತಾಗಿಂಟ ಎಂಕಲ ಕಲ್ಪನಕೆಲ ಒಂಜಿ ಎಂಕಲ ಜೀವನಕ್ಕೂ ಬಡಾತ್ನ ದುಂಬು ಕಲ್ಪನಂಚಿನ ಒಂಜಿ ಜೀವನ ದೆಪ್ಪೆರಗ ಬೋಡಾತ್ ಹಲವಾರು ರೀತಿದ ಉದ್ದೇಶದಲ್ಲಿ ಮಲ್ತೊಂದು ಹಿರಿಯಾಕ ಮಲ್ತೊಂದಿತ್ತಿನ ಕೆಲಸ ಅರೆಗ್ಗಲಟೆ ಅಂತೆ ಕೆಲವು ಮುಟ್ಟಾಲೆ ಕಟ್ಟೇತು ಅಯ್ಯರ್ದು ಬುಕ್ಕ ಕುರುವೆ ಮುಡಿಪೇತು ಗೊತ್ತಿತ್ತು ನಗಲು ಎಂಕಲ್ನ ಹಿರಿಯರ್ನಗಲು ಸಾಧಾರಣ ಮಲ್ಪಂದ್ರ ಕೆಲಸ ಉಳ್ಳಜ್ಜಿ ಎಂಕಲ್ನ ಕುರುವೆ ಮುಡಿಪೇತೇರು ಮುಟ್ಟಾಲೆ ಕಟ್ಟೆತೇರು ತತ್ತಾರು ಮುಡಿಪೇತೇರು ತಡ್ಪೆ ಕಟ್ಟೆತೇರು ದೆನ್ನು ಈ ರೀತಿನ ಮಲ್ತೊಂದು ಬರ್ಪೇತೀರಿ ಆಟಿ ತೆಂಗುಲು ಪತ್ತೊಂದು ಮಣ್ಣ ಕೊಂಜಿ ಕೆಲವು ಅವು ದಿನಾಲು ಪೂರ ಫಿರಾದಿತ್ತು ಆಟಿ ತಲೆಂಜೆಗೆ ಪೋಪೇತಂದು ಐಟೊಂತ ಸಮಯ ಇಂಚ ಜೀವನ ಪೋಪೇತಂದು ಅಯ್ಯರ್ದು ಬುಕ್ಕ ಇಂಚಿಗೆ ದಾನೆ ಫಿರಾ ಕೆಲಸನ ಫಿರಾಸನ ಮಾಲ್ತಂದು ಅವಳ ಆ ಪೊರ್ತದ ದಾನೆ ಗಂಡ ಎಂಕಲೆಗೆ ವೃತ್ತಿ ಜೀವನದ ಎಂಕಲ ಕುಲಕಸ ಮಾಲ್ಪರಾಗ ಎಂಕಲೆ ಬೋಡಾಪುನಂಚಿನ ಸಾಹಿತ್ಯಲ್ಲಿ ಮತ ತಿಕ್ಕೇತಿಂಜೀನು ಐಕ್ ಓಟ ಇಕ್ಕೇತಿಜಿ ಬೆದರು ತಿಕ್ಕೇತಿಜಿ ಅಯ್ಯರ್ದು ಬಾರಿ ಬಂಗಾಪೇತಂದು ಐರ್ದು ದಾಯ್ತ ಮಲ್ಪ ಮಾಲ್ತನಂದಿಗೆ ಎಂಟ ಎಂಕಲ ಈ ಖಂಡದ ಕೆಲಸಗ ಆಪುನ ಗೊತ್ತುಟು ನೇಜಿದ ಗೊತ್ತಿಗೆ ನೇಜಿ ಒಪ್ಪಿತ್ತು ಅಂತೆ ಕೇಯಿ ಕೊಟ್ಟ ಕೈ ಪುನಃ ಗೊತ್ತು ಕೇಯ್ತ ಕೆಲಸಕ್ಕೆ ಒಪ್ಪಿತ್ತು ಅಂತ ಈ ರೀತಿ ಜೀವನ ಮಂತೆಂಕಲ ಮಾಲ್ತತ್ತು ವೃತ್ತಿನ ಮಾಲ್ತಂತು ಈ ರೀತಿ ತೆಂಕಲ ಸಮಯನು ಮಂತ ಕಲೆವಂತು ಬತ್ತನಾಗಿ ದೈವಾರಾಧನದ ಉದ್ದೇಶಟು ಕೆಲವು ದುಂಬತ
ಕಾಲತ ಉದ್ದೇಶಗಳ ಇತ್ತದ ಕಾಲತ ಉದ್ದೇಶಗಳ ಸುಮಾರು ಬದಲಾವಣೆ ಆಗ್ತದೆ. ದಾಯ್ತ ಬದಲಾವಣೆ ಆಗ್ತದೆ ಎಂತ ಎಂಕಲ ನೇಮ ಕಟ್ಟುನಲ್ಪಾಡ್ತು ಐಕ್ ಕೊರ್ಪುನಂಚಿನ ಪನ್ಯಾರಡ್ತು ಬತ್ತು ನಾವು ಐಕ್ ಕೊರ್ಪುನಂಚಿನ ಮುತ್ಯಾಪುಡ್ತು ಸಮೇತ ಪೂರ ಬದಲಾವಣೆ ಆಗ್ತದೆ. ದೈನಿಗೆ ಎಂತ ಇತ್ತೆ ದುಮ್ಮು ಎಂಕಲ ಓಡಿಗೆ ಪೋಪುನಲ್ಲ ಏತಮಲ್ಲ ನಡವರಿ ಏತಮಲ್ಲ ಬೂತನಲ್ಲ ಕೇಪಲ ಬೂ ಮಾತ್ರ ಇತ್ತನ ಐರ್ದು ಕೈಗೆ ಪಾಡ್ಡ ಸಿರಿ ಇತ್ತೆ ಊಲು ತುಂಟಲ ಮಲ್ಲಿಗೆ ಹೆಜ್ಜೆ ಅಂತನ ಸೇವಂತಿಗೆ ಹೆಜ್ಜೆ ಅನ್ನ ಅಟ್ಟಿ ಅಟ್ಟಿ ಮಲ್ಲಿಗೆ ಹೆಜ್ಜೆ ಅಂತನ ಬೂತು ನೀತಿ ಅಪ್ಪಗ ಅವೇ ಬೂತ ಇನ್ನಿಲ್ಲ ಪುನ ಆನಿಲ ಅವೇ ಅಪೇತನ ಅಪ್ಪಗ ಅವು ಇತ್ತೆದಕ್ಕೆ ಬೋರ್ಡ್ ಚಿಹ್ನೆನು ಪನ್ಪುಜಿ ಅಂಟ ಅವು ಇತ್ತೇ ಬೋರ್ಡು ಆತೇ ಬೋರ್ಡು ಉದ್ದೇಶಟ್ಟು ಆ ಉದ್ದೇಶ ಅವರ ಬಲ್ಲಿ ಅಂತೂ ನಂಗೆ ದುಂಬುತ ಜೀವನದ ಉದ್ದೇಶ ಎಂಚಿನ ಮೇನ ಹಿರಿಯಾಕಲು ಮಾಲ್ಪಿತೇರು ಅವು ಏತಮಲ್ಲ ಮುಡ್ಡಿಯ ತಿಪ್ಪು ಏತಮಲ್ಲ ಅನಿಯ ತಿಪ್ಪು ಆ ಬೂತೊಟ್ಟು ಕೇಪಲ ಬೂತು ಜೋಡಿಗೆ ಅವೇ ಮುಖ್ಯ ಐಟ್ಟೇ ಕಲೆ ಪುನ ಅಂಚಿತನ ವೃತ್ತಿನ ಮಹತ್ವನ ಪತ್ರನ ಅಂತ ಅವೇ ಕಲೆ ಇನ್ನಿಲ ಉಂದು ದುಂಬುಲ ಅವೇ ಕಲೆ ಇತ್ತನ ಇತ್ತೆಲ ಕಲೆ ಇತ್ತನವಿ ಅಂಚೇನಿರ್ತತಿ ಕೆಲವು ಆ ಉದ್ದೇಶದಲ್ಲಿರುವಂತ ಬುಕ್ಕೋ ದಿಂಜ ಆ ಉದ್ದೇಶಟು ಮುಡಿ ಅಣ್ಣಿ ಉದ್ದೇಶ ದುಂಬುಲ ಇತ್ತನ ಇತ್ತೆಲ್ಲ ಉಂಡು ಅಂಟ ಇತ್ತೆ ಅಣಿ ಓಳುದಾಯ್ತ ಒಂದು ತೋಜುಜ್ಜಿ ಅಂಚ ಅವರ ಬಳಿ ಎಲ್ಲ ನೇಮ ಕಟ್ಟುನ ಹಿಂಗೆ ಅಂಟ ಐಟ್ ದಾನ ಆಪುಂಡಿಕೇಂದ್ರ ನಂಕು ಗೊತ್ತಾಪುಜಿ ಕೆಲವೇರ ಇನ್ನು ನಮ್ಮ ಎದುರು ಪಂಡಿಜೆರ್ಲ ಆಲೋಚನೆ ಮಾಡ್ಪುನಾಗ್ಲು ಲೆಕ್ಕ ಪಾಡ್ನಾಗ್ಲು ಲೇರು ಇನ್ನು ನಮ್ಮ ಬೂತನ ಅತ್ತು ದಾಯ್ತಾ ಬೂತ ಒಂದು ಮಲ್ಪನ ಉದ್ದೇಶನು ಅಂಚ ಅವರ ಬಲ್ಲಿ ಅಪಗ ಬೋರ್ಡಾಪುನ ಉದ್ದೇಶರು ಪೂರ ಬೋರ್ಡು ಅಂಟ ಕೊಂಚ ಮಿತಿಯಿಂದ ಮಲ್ಪನ ಉದ್ದೇಶರು ಮಾಲ್ತಂಡ ನಮ್ಮ ಮಲ್ತೊಂದು ಬರ್ಪಣಂಚಿನ ಕೆಲಸಗಳು ಕೊರತೆ ಆಪುಜಿ ಅಂಚ ಅವರ ಬಲ್ಲಿ ಒಕ್ಕ ಒಂಜನೆ ಅತ್ತಿ ಎಂಚಿನ ಒಂದಿಗೆ ಎಂತ ಏನ ಮನ್ಪುನ ಎಂಚಿನ ಒಂದಿಗೆ ಎಂತ ಉದ್ದೇಶ ಮುಖ್ಯವಾದ ನಮ್ಮ ಒಂಜಿ ಆಲೋಚನೆ ಮಾಡ್ಕೊಡ ಏನ ಎಂಚಿನ ಒಂದಿಗೆ ಎಂತ ನೇಮ ಉವೇ ಅತಿಪ್ಪು ಅಂಟ ಅಲ್ಪ ಮೊಬೈಲ್ ಟಾವಾಡು ಕೇಮರಾ ಟಾವಾಡು ಈ ಪಟ ದೆಪ್ಪುನ ಒಂಜಿ ಉದ್ದೇಶನು ಐಕು ಪೋಸು ಕೊರ್ಪುನಗ್ಲು ನೇಮ ತರದಿಟ್ಟು ಕೊರಿಯರ ಬಳ್ಳಿ ಒಂಜಿ ಉದ್ದೇಶ ಎನ್ನ ತಾಯಿನಿಗೆಂತ ಅವು ನಮ್ಮ ದೈವತ ಒಂಜಿ ಕಲೆನೇ ಬುಕ್ಕೊರಿಯ ಕುರ್ಲೆಕ್ಕವು ಆಪುಣನು ಅಲ್ಪನ ಎನ್ನ ಭಾವನೆ ಅಂಚಾಯಿನಿರ್ತತಿ ಏನಿತ್ತೆ ಕೆಲವು ಇನ್ನು ಉದ್ದೇಶ ಏನು ದುಂಬೆ ಪಂಡದು ನೇಮ ಕಟ್ಟುನ ಇಂಚಿತನ ಒಂಜಿ ಪೊರ್ತುಗ ಊದು ಮಾಡ್ತುನ ಇಂಚಿತನ ಪೊರ್ತುಗ ಅವು ನೇಮ ಇನ್ನಿಲ್ಲ ಇನ್ನು ಪಟದೆ ಪರ ಬಿಡ್ಪುಜಿ ಒಂಜಿ ಗಡಿക്ക് ಪೋಡ್ಪುನಲ್ಪ ಕೋರಿ ಬಲಿ ಕೊರ್ಪುನಲ್ಪ ಪಂಜಿ ಕೊರ್ಪುನಲ್ಪ ಮುಗ್ಗ ಆಪುನಂಚನ ಪೊರ್ತುಟು ಕುದುರೆ ಏರ್ನು ಪಿಲಿ ಏರ್ನು ಅಂಚನ ಪೊರ್ತುಡು ಮಾತ ಉಂಡು ಅಂಚ ಅಂಜನ ಉದ್ದೇಶನ ಮಲ್ಪರ ಬಳ್ಳಿನ ಮಲ್ಪ ಉದ್ದೇಶ ನಾವು ಕೆಲವು ಪಂಡೋಂತುಲಲ್ಲೇ ಕೆಲವು ಕಡಿತು ಆಗುವಂತುಲ ಉಂಡು ಅಂಚಿನ ಒಂಜಿ ಉದ್ದೇಶ ಅವರ ಬಳ್ಳಿನ ಮಲ್ಪ ಉದ್ದೇಶನು ದುಂಬದ ಉದ್ದೇಶಟು ಆ ಕಾಲದ ಪರಿಸ್ಥಿತಿ ಅಂಚೆ ಇತ್ತು ಅಪ್ಪಗ ಉಂಡೆ ಎಂಕ ಅಮ್ಮೇರ್ನೊಟ್ಟಿಗೆ ಪೋನಾಗ ಈ ಎಂತ ಫಸ್ಟಿಗೆ ಏನು ಬಂತೆ ಎಂಜಿನವನಿಗೆಂತ ಈ ನಡುಮಜಾಲನ್ನು ಒಂದು 9 ದಿನದ ಜಾತ್ರೆ ಅಪ್ಪಗ ಈ ಕರೆಂಟು ಮಾತ ಇದ್ಯಾಂಡು ಜನರೇಟ್ ಇದ್ಯಾಂಡು ಗೇಸ್ ಲೈಟ್ ಗೊತ್ತೇತನ ಅಲ್ಲು ಈ ಗ್ರಾಮ ಚಾವಡಿಟ್ಟು ಎನ್ನ ಸ್ವತಃ ಎನ್ನ ಬುದ್ಧಿ ಇಟ್ಟು ನಾವು ಲಾಟಾನಂದ ಒಂಜಿತ್ತಂದು ಲಾಟ ಅಂತ ಇಂಕ ನೇಮ అయినా ఉంటుంది ಐಡ್ತುಕ ಗೇಸ್ ಲೈಟ್ ಆಂಡು ಈ ಗೇಸ್ ಲೈಟ್ ತಾ ಒಟ್ಟುಗು ಅಪಗ ಅಲ್ಲಿ ಕೆಲವು ಈ ಗ್ರಾಮ ಚಾವಾಡಿಟ್ಟು ಈ ರಾಜ್ಯಕ್ಕೆ ನೇಮ ಆವುದಂತ ಅಲ್ಲಿ ಮಾರಿ ಸೂಟೆ ಮನ್ಪುನ ಉದ್ದೇಶ ಉಂಟು అయిన ಇತ್ತೆ ತಗಲಿ ಕೆಲವು ಲೆಕ್ಕ ಪಾಡ್ತೀರ ಅಲ್ಲೂ ಬ್ಲಕ್ಕಿದ್ದೆ ಅಂದ್ರೆ ಮಾರಿ ಸೂಟೆ ಪಾಡ್ನ ಅನ್ನುವಂತೆ ನಿಜವಾತಂದಂಟ ಅವು ಮಾರಿ ಸೂಟೆ ಬ್ಲಕ್ಕಿದ್ದೆ ಅಂದ್ರೆ ಪಾಡ್ನತ್ತು ಅದು ದೆಯ್ಯಕ್ಕೂ ಬೋಡಾಪುನಂಚಿನ ಸಾಂಪ್ರದಾಯ ಮಾರಿ ಸೂಟೆ ಅನ್ನು ಮನ್ಪುನ ಆ ಉದ್ದೇಶ ಹೊಡ್ದತಿ ಅಪಘಾತ ಉದ್ದೇಶಗಳ ಇತ್ತೆ ಗ್ರಾಮ ಚಾವಾಡಿಟ್ಟು ದೇವಸ್ಥಾನಟು ಆ ರೀತಿ ಅವನು ಬರ್ತೀನಿ ಇನಿ ಒಂಜಿ ಕಳ್ಳೊಟ್ಟಿ ಬೂತಾಪುನ ಜನರೇಟ್ ಕರೆಂಟ್ ಅಪ್ಪ ಇತ್ತೆ ಅನುಕೂಲತೆ ಉಂಡು ಅವು ತಪ್ಪೊಂದೇನು ಮನ್ಪುಜಿ ಅಂಡಲ ಆ ಕಾಲಗಳ ಇತ್ತದ ಕಾಲಗಳ ಸುಮಾರು ವ್ಯತ್ಯಾಸಗಳು ಮಂತ ಉಂಡು ಮಂತ
ಅಂದ್ರೆ ಎಡ್ಡೆ ರೀತಿಟ್ ಎಡ್ಡೆ ಭಕ್ತಿಟ್ ನಮ್ಮ ದೈವಾರಾಧನೆ ಉದ್ದೇಶ ಪೋವುಡು ಅನ್ಪುನ ಉದ್ದೇಶ ನಾವು ಮಾಂತೇರಿಕಲ ಏನು ಪನ್ಪುನ ಐತೊಂಜಿ ಕೊರತೆ ಅವರ ಬಲ್ಲಿ ಒಂಜೊಂಜನು ಆಡಂಬರ ಆವುಡುಂದು ಮಂತು ಒಂಜಿ ಒಂಜಿ ಉದ್ದೇಶ ನೇಮ ಕುರ್ಪುನಗಲ್ಲ ಅತಂಡ ಕಟ್ಟುನಗಲ್ಲ ಅವರ ಬಲ್ಲಿ ಸಮಾನತೆಟ್ ಮಲ್ಲಾಗ್ಲೆಗಲ ಪಾಪ ತಗ್ಲೆಗಲ ಒಂಜೇ ಲೆಕ್ಕ ನೀರ್ಲ ಪೇರ್ಲ ಪೊಯ್ ಲೆಕ್ಕ ಪೋಂಟ ನಮ್ಮ ಅಲ್ಪ ದೈವಾರಾಧನತ ಉದ್ದೇಶಡು ದೈವಲೆಕ್ಕಲ ಕಳೆ ಕೊರತೆ ಆಪುಜಿ ನರಮನೆದೆಗ್ಲ ಭಕ್ತಿ ಕಡಿಮೆ ಆಪುಜಿ ಇಂದು ನಂಬಿಕೆ ಬೋಡು ನರಮನೆತ ದುಂಬುದ ಕಾಲೋಟು ಒಂಜಿ ದೈವ ಸಾನ್ನಿಧ್ಯಟು ಬಂಟ ಅಲ್ಲಿ ನೇಮ ಆವರ್ನ ಅಂಟ ಕೆಲವು ಐಕ್ಕಬೋಡಾಪನಂಚಿನ ಪರಿಕಾರಗಳು ಇಜ್ಜಾಂಡಿ ಕೆಲವು ಬಂಡಾರೊಟು ಮುಗುಟ್ಟು ಐಕೈಕ್ ಬೋಡಾಪನಂಚಿನ ಒಂಜನತ್ತು ಬೋಡಾಪನಂಚಿನ ಆಯ್ದಲು ಪುರ ಇಜ್ಜಾಂದ್ರ ಕಾಳೊಟ್ಲ ನೇಮ ಆತನು ಅಪಗ ವೆಂಚಾತಂದಿಗೆಂಟ ಆ ಕಾಳೊಟು ಪಾಳೆತ ಕಟ್ಟಲೆ ಆತಲ ನೇಮ ಐನಾಗುಂಟು ನೀನು ಪಾಳೆತ ಮುಗ್ಗಾತಲ ನೇಮ ಐನಾಗುಂಟುಂಡು ಅಪಗ ಇತ್ತೆತ ಕಾಳೊಟು ಎಂಚಾಂದಿಗೆಂಟ ಇನ್ನಿಲ ಕೆಲವು ಕಡೆಟ್ಟು ಪಾಳೆತ ಮುಗ್ಗಾಪನಿಕ ಪಾಳೆತವೇ ಮುಗ್ಗಾವುಡು ಅನ್ಪುನ ನಿಯಮನು అంటే ఇత్తే దానాతందుకేంట ఇన్ని పాలెత కట్టಲೆ ಮಾಲ್ತನ ಆಡಿಗೆ ಬೊಳ್ಳಿತ ಕಟ್ಟಲೆ ಆತನು ಆಯಾಯನ ಸಂಕಲ್ಪದ ಪ್ರಕಾರಟು ಆಯಾಯನ ಉದ್ದೇಶೋಗ ಪೂರ್ವಕಟು ಪನ್ನಂಚಿನ ಆಯ್ ಸಂಕಲ್ಪ ಮಾಲ್ತೊಂದಂಚಿನ ಉದ್ದೇಶಟು ಆ ದೈವತ ಒಂಜಿ ಪ್ರೇರಣೆತ ಉದ್ದೇಶಟು ಆಯಕ್ಕೂ ಕೊರ್ನಂಚಿನ ವಾಗ್ದಾನ ಆಯನ ನಂಬಿಕೆ ಅನುಕೂಲತೆ ಬತ್ನಿದ್ದಾತು ಆ ಪಾಳೆತ ಕಟ್ಟಲೆ ಪತ್ತನೋಡಿ ಬೊಳ್ಳಿತ ಕಟ್ಟಲೆಯನ್ನು ಗೊತ್ತೀರಿ ಕೆಲವು ಪಾಳೆತ ಮುಗ್ಗ ಮಾತನಾಡಿಗೆ ಇನಿ ಬೊಳ್ಳಿತ ಮುಗ್ಗ ಕುರ್ನಗುಲು ಲೇರು ಅಪ್ಪಗ ಬೋಡ್ಜಿನ ಬಂತ ಪನ್ಯಾರ ಅಪ್ಪ ಯಾವ ದೈವತ ಕಲೆ ಅಂಚೇನಿದ್ದತ್ತು ದುಂಬುತ ಉದ್ದೇಶಗಳ ವ್ಯತ್ಯಾಸ ಉದ್ದೇಶಗಳ ಕೆಲವು ಮತ್ತೆ ವ್ಯತ್ಯಾಸ ಮಂತ ಐತೆ ಆತನದ ఆయనకింట అంట ఉవ్వే అంటలా ఎన్న నియామించిన ఉందికి అంట ಕಾಲ ನರಮಾನ್ಯನ ಉದ್ದೇಶದ ಮತ ಒಂಚೂರು ವ್ಯತ್ಯಾಸದ ಮತ ಆತನ ಆತೆತ್ತಂತೆ ದೈವೋಲ ಅವ್ವೇ ಸ್ಥಾನವ್ವೇ ಮಣ್ಣವ್ವೇ ನರಮ್ಮನೆ ಅವ ಸಂತೇಸಿ ಇಂದು ಅತ್ತಂದು ಪನ್ಯಾರ ಅಪ್ಪಿಜಿ ಇಂದು ಸತ್ಯ ಇತ್ತದ ದೈವಾರಾಧನದ ಉದ್ದೇಶಟು ದುಂಬುತ ನೇಮ ನಿಯಮ ಕಟ್ಟುಕಟ್ಲೆತ ನಿಯಮಗಳ ಇತ್ತೆತ ನೇಮತ ನಿಯಮತ ಆ ದೈವಾರಾಧನೆತ ಬಗೆಟ್ಟು ನೇಮದ ದಿಟ್ಟು ಅಜತತ್ವನ್ ತುಂಡು ಉದ್ದೇಶಟು ಕೆಲವು ಕಡೆಟ್ಟು ಹಲವರು ಕೆಲವರು ಮಂತ ಪಂಡವನ್ ತುಳ್ಳೇರಿ ಕೇಲಿಕೇನು ಅಂತುಂಡು ಅಪ್ಪ ಈಗ ಮೂಲ ಕಾರಣ ಏರಿಂದಿಗೆಂಟ ನಮೋನಿ ಅಪ್ಪಗಿಂಚ ದೈವತ ಅಜ ತಪ್ಪುನ ಅಂದು ಬಂದ್ಪುನ ಉದ್ದೇಶನ ದುಂಬುತ ಕಾಲೋಟು ಒಂಜಿ ಕತ್ತಲೆಡ್ದು ಬೊಲ್ಪು ಮುಟ್ಟಂದಲ್ಲ ಅಲ್ಪ ಒಂಜಿ ನೇಮಗು ಬತ್ತನೈ ಪೋವೈರು ಆ ನೇಮತ ಕಟ್ಟುಕಟ್ಲೆತ ನಿಯಮ ಸಂಧಿ ಅನ್ನ ನಿಯಮ ಎಂಚಿನ ಉಂಡು ಅನ್ನು ತುವೋಡು ಅಕ್ಕೇರಿಗೆ ಅಗ್ಲೊಂಜಿ ಗಂಧಾ ಪ್ರಸಾದ ಬೂಲ್ಯ ಪತ್ತ ಅಂತ ಅಗಲು ಪೋವೈರು ಆತ್ ಭಕ್ತಿ ಇತ್ತಂದು ಇತ್ತೆಂಚಾಂದಿಗೆಂಟ ಅವು ಒಂಜಿ ನೇಮ ದುಂಬುತ ಕ್ರಮದಂತೆ ಅನ್ನಂಡ ದುಂಬುತ ಒಂಜಿ ರಾತ್ರಿಗೆ ಒಂಜೇ ನೇಮ ಆ ರೀತಿ ಅವಂತು ಆತ ನಿಯಮ ನಿಷ್ಠೆಟ್ ಅವಂತಿತ್ತು ಇತ್ತೆ ಕತ್ತಲೆದ್ದು ಬೊಲ್ಪಾಡ್ನಂಡೆ 25ನೇ ನೇಮ ಮುಗಿಯೋದು ಆಂಡಲ್ಲಿ 25 ನೇಮ ಮುಗಿನ ಆಗ ಅಂಧಪ್ರಸಾದ ಪತ್ತಾರ ಟೈಮ್ ಇದ್ದೆ ಅಕ್ಕೇರಿಗೆ ಅರ್ಧೊಡ್ತೆ ಏನು ಇಂಕು ಪುರ್ತಾಂಡ ನನ್ನವಂತ ಕೊಡ್ನಾಡಿದ್ದು ಪೂಜಾರ್ನಗ್ಲಾಗದ್ದು ಬುಲಿಯದ್ದು ಕುಯ್ನೆ ಉಂಡು ಇಂಚ ಈ ಉದ್ದೇಶದ ಅಜೆ ತಪ್ಪುನ ನೇಮತ ನಿಯಮಟ ಅಜೆ ತಪ್ಪುನತ್ತು ಈ ನಿಯಮಟ ಅಜೆ ತಪ್ಪುನ ಇತ್ತೆ ಒಂಜಿ ನೇಮ ಕಟ್ನಾಯಿ ಅನ್ನ ಕ್ರಮಣ ಮಾಲ್ಪೊಡ್ನಂಟ ಐಕೊಂಜಿ ಈತೆ ಒಂಜಿ ನಿಯಮ ಉಂಡು ಆ ನಿಯಮ ಪ್ರಕಾರ ಪೋಂಟ ಮಾತ್ರ ಆ ನಿಯಮ ಸರಿಯಾಪುನ ಐನ ಅರ್ಧೋಟು ಉಂತಾಯಿ ಬೆಟ್ಟಿಗೆ ಎಂಕ್ ಪುರ್ತಾಪುಂಡು ಈತ ನೇಮ ತೀರೋಡ್ನ ಮಂಟ ಅಲ್ಲೇ ಅಜ ತಪ್ಪ ತತ್ತ ನಾಲ್ಕ ಪನ್ಪುನಲ ನಿಕ್ಲಿ ಮಾಲ್ಪುನಲ ನಿಕ್ಲಿ ಈ ಉದ್ದೇಶ ಬರಬಲ್ಲಿ ಅಂಚೆ ಏನಿರ್ತಾತು ಏಪುಗ್ಲ ನೇಮತ ನಿಯಮಟ ಅಜೆ ತಪ್ಪ ರದ್ದಿ ಅಜೆ ತಪ್ಪಾಪುನ ಈ ಕೂಡ್ನ ದೈವನು ನಂಬು ಬೇರೆಯರು ಅಕ್ಲೆ ಅಜೆ ತಪ್ಪಾಪುನ
ಅಂಚೆನಿದ್ದಾತ್ ಬುಕ್ಕೋ ಬುಕ್ಕಮನೊಲಿ ನೇಮತ ನಿಯಮಟ ಅಜೆ ತಪ್ಪುನುಂಡು ಅಜೆ ತಪ್ಪುನ ಈ ಉದ್ದೇಶ ಅಜೆ ತಪ್ಪುನ ಒಂಜಿ ಕತ್ತಲೆತ್ತು ಬೊಲ್ಪು ಮುಟ್ಟ ಆವಡ್ನಂತ ಐಕಿ ಏತ್ ಆ ನಿಯಮ ಉಂಡು ಅನಕ್ ನಿಯಮ ಪ್ರಕಾರ ಪೋಂಡ ಮಾತ್ರ ಅಯ್ನ ಕ್ರಮ ಸರಿ ಆಪುನ ಅಲ್ಲಿ ಒಂಜಿ ವ್ಯತ್ಯಾಸ ಅಂತ ಅಲ್ಲ ಅಜೆ ತತ್ತನಿಂದೇ ಲೆಕ್ಕು ಅಂಚೆನಿದ್ದಾತ್ ನೇಮತ ಅಜೆ ತತ್ತಂದ ಮನ್ಪುನ ಉದ್ದೇಶ ಪಂಡವಂತು ಬೂಪುನ ಅಂಚೆ ಅವರ ಬಲ್ಲಿ ಅಪ್ಪಗೈನ ಪೂರ್ತಿ ಅಯ್ನ ನೇಮ ನಿಯಮ ನಿಷ್ಠೆನು ತೂವೋಡು ಕೇನೋಡು ಆ ಭಕ್ತಿತ ಬೂಲ್ಯೆ ನೇಮತ ಒಂಜಿ ಕೊಡಿನಾಡಿಗೆ ಪೋಯಿನಂಚಿನ ದೈವ ಭಕ್ತೇರು ದೈವಾರಾಧನೆತ ಅಕ್ಕಲನ್ನ ಅಂತ ಆ ನೇಮನು ತೂತು ಆ ನೇಮತ ಕೈ ಇಟ್ಟು ಒಂಜಿ ಗಂಧ ಬೂಲ್ಯ ದೆತ್ತೊಂತು ಪೋಯಿನೇ ದೈವ ಭಕ್ತೇರು ಐನು ಬುಡಿತು ಪಂಡ ಅಲ್ಲ ಅಜೆ ತತ್ತಂದೇ ಪನ್ಪುನ ಐನು ಅಕೇರಿಗೆ ಏನನ್ನ ನೇಮ ಕಟ್ನಾಗ್ಲೆ ಮಿತ್ತಿಟ ಪಾಡ್ದು ಬಿಡ್ಪುನ ಅವ ಅವರ ಬಲ್ಲಿ ನೇಮ ಒಂಜಿ ಊರು ಕಟ್ಟು ಬಂತ ಉರಿಯಕೊಂಜಿ ಒಂಜಿ ನೇಮ ಕಟ್ಟುನಾಗ ಅಜಾಲು ಪದ್ಯತ ಪುನಃ ದುಂಬುಸ ವಾಡಿಗಿನ ಮಲ್ತೊಂತು ಬತ್ತನ ಉದ್ದೇಶ ಉಂಟು ಅಪ್ಪಗ ಆ ಅಜಾಲು ಪದ್ಯತ ಉಲಾಯ್ಡ್ ಬತ್ತನಾಗ್ಲಿ ನಾವು ಉಲಾಯ್ಟ್ ಆಯಿ ಏತ್ ಮಲ್ಲ ಗ್ರಾಮ ತಾವು ಒಂಜಿ ಗ್ರಾಮ ತಿಪ್ಪು 14 ಗ್ರಾಮ ಇತ್ತು ಆ ತಿಪ್ಪು ಆ ಪರಂಪರೆ ಬತ್ತನ ಉದ್ದೇಶ ಆ ಗ್ರಾಮಟು ಗುತ್ತು ಬಾರಿಗೆ ಎತ್ತಿಪ್ಪು ಐಟಿ ಬಾರಿಗೆ ಎತ್ತಿಪ್ಪು ಗುತ್ತು ಎತ್ತಿಪ್ಪು ಆ ದೈವಗೂ ಸಂಬಂಧಪಟ್ಟನಂಚನ ಗುತ್ತು ತಗಲಿ ಏರು ಐಕ್ ಸಂಬಂಧಪಟ್ಟನ ಮುಖ್ಯಸ್ಥೆ ನಗಲಿ ಏರು ನಾವು ಆಯಕ್ ಆ ಊರು ಕಟ್ಟದ ಅಜಾಲು ಪದ್ಧತಿ ನೇಮ ಕಟ್ಟನಾಯಕು ಗೊತ್ತುಂಟು ಆಯಾನ ಬಿಡುತ್ತು ಎಂಕುಮೂಲ ಆಡಂಬರ ಅವಡು ಪೊರ್ಲ ಅವಡು ಮತ್ತೆ ಬೇತೆ ಊರ್ತಾಯ ಕೊಣಬತ್ತುಂಟ ಆ ಗ್ರಾಮಟು ಗುತ್ತಿ ಎತ್ತುಂಡು ಬಾರಿಗೆ ಎತ್ತುಂಡು ಐಕ್ ಸಂಬಂಧಪಟ್ಟನಾಗ್ಲಿ ಏರನ್ನು ಮಂತ ಆಗ ಗೊತ್ತುಂಡು ಅವನಿ ಮುಂದಲ ಅಲ್ಲ ಅಜೆ ತತ್ತನನಿ ಇಂಚ ಅವರ ಬಲ್ಲಿ ಆ ಅಜಾಲು ಪದ್ಧತದ ಉದ್ದೇಶ ಏರೇರು ಆ ಮೂಲಿಗೆ ಆ ದಿಟ್ಟು ಪರಂಪರೆಟ್ ಆ ಚಾಕ್ರಿ ಸಂಬಂಧ ಮಲ್ತೊಂದು ಬತ್ತೀರ ಅಕ್ಲಿನೇ ಲೆಪ್ಪತೆ ಆ ಕೆಲಸವನ್ನು ಮಾಡ್ತಂಡ ಒಂದು ಪರಂಪರೆ ಸರಿ ಹತ್ತು ಪೋಪುನ ಅವು ಹತ್ತಂಟ ಅಲ್ಪಲ ಇತ್ಯದ ಪ್ರಕಾರ ಬಣ್ಣ ಲೆಕ್ಕೊಂಡ ನೇಮೋಟು ಅಜೆ ತಪ್ಪುನು ಮುಂದುಲ ಅಂಚೆನೆ ಅಜೆ ತಪ್ಪುನ ಅಂಚ ಬರಬಲ್ಲಿ ಮುಂದು ಏಪಲ ಅಜೆ ತಪ್ಪರ ಸಾಧ್ಯನೇತಿ ಈ ನಿಯಮತ ಪ್ರಕಾರ ಪೋಂಟ ಐಕೈಗೆ ಸಂಬಂಧಪಟ್ಟನಾಗ್ಲಿ ಅವ ಪೀಳಿಗೆಟೆ ಅವು ಉಂಟು ಪೋಂಟ ಮುಂದು ಏಪೋಗ್ಲ ನೇಮತ ನಿಯಮಟು ಅಜೆ ತಪ್ಪರ ಸಾಧ್ಯನೇತಿ ದೆನ್ನೆ ಪಾಲನೆ ಮಾಲ್ಪೋಡು ಈ ರೀತಿ ನಡಪೋಡು ಕೆಲ ಉದ್ದೇಶ ಒಂಜಿ ನೇಮತ ನಿಯಮ ಪ್ರಕಾರ ಎಂಜಿನ ಒಂದ್ಗೆಂಟ ಗ್ರಾಮ ಚಾವಡಿ ಆತಿಪ್ಪು ಅತಂಡ ಒಂದು ತರವಾಡ್ತ ಕುಟುಂಬದ ಉದ್ದೇಶ ಆತಿಪ್ಪು ಅತಂಡೊಂಜಿ ಆ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟದ ಆತಿಪ್ಪು ಅಲ್ಪ ನೇಮ ಕಟ್ಟನಾಗ್ಲ ಉದ್ದೇಶ ಆ ಚಾಕ್ರಿ ಸಂಬಂಧಪಟ್ಟನಾಗ್ಲ ಉದ್ದೇಶ ಕೆಲವೊಂಜಿ ವ್ಯತ್ಯಾಸಲು ತಪ್ಪು ಬರು ಆ ಕೂಡಲಿಗೆಟ್ ಅಲ್ಪದ ನಿಯಮತ ಉದ್ದೇಶ ಮಾಂತ ಒಂಜೇಲಕ್ಕ ಮಾತೆರ್ಲ ಒಂಜೇಲಕ್ಕ ಇಪ್ಪೇರನ್ನು ಪಂಡ ಸಾಧ್ಯ ಐತಿ ಅತಿಮೇರ ಅಂಚಿನ ಒಂಜಿ ತಪ್ಪು ಒಂಜೇಲಿಯ ಗೊತ್ತ ಅಂಟಲ್ಲ ಅವು ಮಾಲ್ತನ ಸರಿಯತ್ತ ಮಲ್ಪ ಉದ್ದೇಶ ಇತ್ತಲ್ಲ ಐನ್ನೆ ಆ ಕೂಡಲಿಗೆಟಿ ಅಲ್ಪಾಡ್ತಿ ಪಿರಿಯೋಡ್ ಅಂತ ಆ ಕೂಡಲಿಗೆ ಅಲ್ಪಾಡ್ತಿ ಪೋಡ್ನಂತ ಅವು ಎಂಚಿನ ತಪ್ಪು ಒಪ್ಪು ಒವ್ವು ಇತ್ತು ನನ್ನಲ್ಲ ಅಲ್ಪ ಇನ್ನು ಕೂಡ್ತು ಐನೆ ಮುಗ್ತತಿ ಪೋಂಟ ಐಟಿ ಭಿನ್ನಾಭಿಪ್ರಾಯ ಬರೆಯಾರ್ಲೆದ್ದಿ ಆ ಕೂಡಲಿಕ ಕಡಿಯಾರ್ಲೆದ್ದಿ ಈ ರೀತಿ ಒಂಜಿ ಅನ್ಮಂಟ ದುಂಬುತ ಕಾಲುಟು ಒಂಜಿ ಗ್ರಾಮ ಚಾವಡಿ ಮಂಟ ಒಂಜಿ ನಾಳೆಕಿ ಮನ್ಪುನ ಉದ್ದೇಶ ಇತ್ತುಂಡು ಐಕೆ ಸಂಬಂಧಪಟ್ಟಂಜನ ಗುತ್ತು ಬಾರಿಗೆ ಒಂಜಿ ಜನನ ಪ್ರತಿಯೊಂಜಿಲ ಒಂಜಿ ಐಕೊಂಜಿ ನಿಯಮ ಮನ್ಪುನ ಉದ್ದೇಶ ಇತ್ತುಂಡು ಅವು ಏತ್ ಮಲ್ಲ ತಪ್ಪು ಏರೇತೆ ಒಂಜಿ ಗ್ರಾಮಟ ಆವಾಡು ತನ್ನ ನೇಮಘಟ್ನಾಗ್ಲೇತ ಆವಾಡು ತನ್ನ ಪೂಜಾರಿ ಊರ್ಕೊಳ್ತಾ ಆವಾಡು ಅವ ಸಾಕರಿ ಸಂಬಂಧ ಒಟ್ಟು ಏರೇಟ್ಲ ಒಂಜಿ ತಪ್ಪು ಬತ್ತನಂದಂಟ ಇನ್ನು ಅಪ್ಪಕಪ್ಪಗ ಬಿರಿತ್ತತೆ ಅಲ್ಪಾಡ್ತು ಪೋಣಗ ಅಲ್ಲು ಸೇರ್ನಾಗ ಇಂಚ ಒಂಜಪ್ಪಿ ಜೋಕುಲ ಲೆಕ್ಕ ಸೇರ್ತವನ ಅವೇ ಪ್ರಕಾರ ಪೋಣಗಲ ಒಂಜಪ್ಪಿ ಜೋಕುಲ ಲೆಕ್ಕ ತಪ್ಪು ತಾಂಗಿನ ಇನ್ನು ಪೂರಾಲು ದೈವತ ಮಟ್ಟೇಲ್ಟೆ ಬಿಡುತ್ತೆ ಬಿದ್ದಾಟ ಒಂದು ಒಗ್ಗಾಟು ಒಂದು ಕೂಡಾಲಿಗೆ ಒಂದು ನಿಯಮ ಈ ರೀತಿ ತಗೊಂಡ ನಮ್ಮ ಏಪಲ ನೇಮತ ನಿಯಮಟ ಅಜೆ ತಪ್ಪರದ್ದಿ
ಮುಂಜಾನೆ ಆಯ್ತು ಆಯ್ ಪಾಡ್ನಂಜಿನ ಬಣ್ಣ ಮುಖವರ್ಣಿಕೆ ಈ ಉದ್ದೇಶ ಮಂತ ಕೆಲವು ಜಾಲತಾಣದಿಟ್ಟು ಚರ್ಚೆ ಆಗುಂಟುಂಡು ಅಂಡ್ ಅವು ಪೂರ್ತಿ ಇಂಚಿನಗಿಂತ ಎನ್ನಲೆಕ್ಕೋಟ ಅವು ಒಂಜಾನೆ ನಿಷೇಧ ಮಲ್ಪೊಡೇನು ಅವು ಆವಾರ ಬಲ್ಲಿಯವು ದೈನ ಮಂತ ಆಯನ ಕಲ್ಪನೆ ಒಂಜಿ ನೇಮತ ನಿಯಾಮತ ಪ್ರಕಾರ ಒಂಜಿ ಒಂಜೊಂಜಿ ನೇಮಗು ಇಂಚಿತನವಿಂಜಿ ಆಕರ್ಷಣೆ ಇಂಚಿತನವಿಂಜಿ ಬಣ್ಣ ಆವುಡ್ನು ಅನ್ಪುನ ಉದ್ದೇಶ ಇಪ್ಪುಂಡು ಐಕ ಅವೇ ಬಣ್ಣ ಆವುಡು ಅವೇ ಮುಖವರ್ಣೆ ಆವುಡು ಅವು ತತ್ತಂಡ ಮಾತ್ರ ಇಂಚಿನ ಉದ್ದೇಶ ಒಂದು ಒಂಜಿ ಮೊಬೈಲ್ ಫೋಟೋಗೆ ಪುನ ಅನಿ ಜಾಲಸಾನ ಪಾಡ್ನ ಐಟಿ ಚರ್ಚೆ ಮಾಡ್ಪುನ ಇಂಚಿನ ಉದ್ದೇಶ ಮಂತ ಅಂಚ ಅವರ ಬಲ್ಲಿ ಎನ್ನ ಉದ್ದೇಶ ಅಂಚಿನ ಅವರ ಬಲ್ಲಿ ಅವು ಒಂಜನೆ ಆತು ಈ ಬಣ್ಣದ ಉದ್ದೇಶ ಮುಖವರ್ಣಿಗತ ದಿಟ್ಟು ಅತಂಡ ಅಕ್ಲು ಪಾಡ್ನಂಚನ ಏಸಭೂಷಣಿಗತ ದಿಟ್ಟು ಕೆಲವು ಇತ್ಯದ ದಿಟ್ಟು ಕೆಲವು ಅವೇ ವ್ಯತ್ಯಾಸಲು ಅಂಚ ಅವರ ಬಲ್ಲಿ ಆ ವ್ಯತ್ಯಾಸಲೇನು ಮಂತ ನಮ್ಮನ್ನೇ ಸರಿ ಮಾತು ನಾನು ಅನ್ಪುನ ಉದ್ದೇಶ ನಾವು ಎಂಕ್ಲೆಗಿತ್ತೆ ಎಂಕಲ್ನ ಅಜ್ಜಿಯನ್ನ ಗೊತ್ತಿಜ್ಜಿ ಅಮ್ಮೆಯನ್ನ ಉದ್ದೇಶ ಏನು ಕನ್ನಡ ತುಯಿನ ಇಂಚಿನ ಅಮ್ಮೇರಿಗೆ ನೇಮ ಕಟ್ಟುನಾಡಿಗೆ ಮುಟ್ಟ ಮಾತ ಕೆಲವು ಅಕ್ಕೇರಿಗೆ ನೇಮ ಕಟ್ಟುನ ಅಲ್ಪ ಅವು ಕೊರ್ನಂಚಿನ ಸಂಭಾವನೆ ಯಾರ ಅಂತ ಆರೆಗೆ ದಾಳೆಗೆ ಅಂತೆಲ್ಲ ಬತ್ತನಕ್ಲಿಗೆ ಕುರಿತು ಸುಧಾರಣೆ ಮಾಡ್ತೀರಿ ಅಂಡ ಅವಂಜಿ ಬೋರ್ಡ್ ಆಪನ ಉದ್ದೇಶ ಎಂಕ್ಲಿಗೆ ಬೋರ್ಡ್ ಆಪನ ಜನಕ್ಕಳು ಬೋರ್ಡು ಅನ್ನು ಅಪ್ಪ ಉದ್ದೇಶ ಇತ್ತೆ ಲಂಚನೆ ಅತಿಮೀರ ಅಮ್ಮೇರು ಈ ನೇಮ ಕಟ್ಟಾರ ಕೈದಾಯಿನ ತುಕ್ಕೊಳ ಊರ್ತ ದೆಟ್ಟಿ ಅಕ್ಕಳಿಗೆ ಇರ್ಲ ಒಂಜಿ ಸಂಭಾವನೆ ಆಡು ಕೊರತೆ ಸಾಂಕನ ಅಕ್ಲಿದ್ದಿ ಅಕ್ಕಳ ಎಂಕಲನೇ ಬೆಂದಿತ ಅಕ್ಕಲಿನ ಸಾಂಕನ ಇತ್ತೆ ಎಂಕಲನೇ ಜೀವನ ಅಲ್ಲ ಅಂಚೇನಿ ಈ ಬಗೆಟ್ ಈ ನೇಮ ಕೊರ್ಪುನಗ್ಲು ಅವ ಎಂಕಲಿಗೆ ಈ ಗ್ರಾಮತ ಈ ಅಜಾಲು ಪದ್ಧತಿ ಇತ್ತನಂಚಿನ ಒಂಜಿ ಎಂಕಲ್ನ ಈ ಗ್ರಾಮತ ಪದ್ಧತಿ ಇಟ್ಲ ಬುಕ್ಕ ಎಂಕಲಿನ ಈ ಚಾಕರಿ ಸಂಬಂಧ ಮಲ್ಪಾಪುನಗ್ಲ ಈ ಉದ್ದೇಶ ಸೂರು ಗಮನ ಹರಿಸಿ ಆವಿಡುದು ಐನು ಮಂಡ ಎಂಕಲ್ನ ವೃತ್ತಿ ಜೀವನನೇ ಅವಿ ನೇಮ ಕಟ್ಟುನು ನೇಮ ಕಟ್ಟುನಿರ್ದು ಬುಕ್ಕ ಅವು ಮುಗಿನಿರ್ದು ಎಂಕಲಿಗೆ ಬೇತೆ ಜೀವನಕ್ಕೆ ಸಾಧಿದಾಲ ಇದ್ದಿ ಎಂಕಲಿಗೆ ಒಂಜಿ ಸಂಘಟನೆ ಇದ್ದಾಡ ತನ್ನ ಗೌರ್ಮೆಂಟ್ ಇದ್ದ ಐಕುದುಂಬೆ ತಿಕ್ಕುನೋದಾಲ ಇದ್ದಿ ಆ ಉದ್ದೇಶ ಎಂಕಲ ಪರಂಪರೆ ಮಲ್ತಂತ ಬತ್ತನಂಚಿನ ಗ್ರಾಮಟು ಅತಂಡ ಐಕ್ಕು ಬೋಡಾಪನಂಚಿನ ಅಂಜ ಅಜಾಲು ಪದ್ಧತಿ ಒಂಜಿ ನಿಯಮ ಕರಡು ಆ ಬಗೆಟ್ಲಂಜಿ ಗ್ರಾಮಸ್ಥರ ಮಂತ ಅಂಜಿ ಗಮನ ಆಸತೆ ಎಂಕಲೆಗಳಂತ ಸಾಕಾರ ಹುರುಂಟ ಎಡ್ಡೇನು ನಾನು ಉದ್ದೇಶ ನಾವು ಎತ್ತೆ ನಾನ ಈ ದೈವ ಆರಾಧನದ ಉದ್ದೇಶದೇನು ದೈವ ಭಕ್ತಿ ಇರ್ತ ದೈವಾಭಿಮಾನಿಗಳ್ತ ಭಕ್ತಿ ಇರ್ತ ನಂಬಿಕೆ ಇತ್ತನಗಳ್ತ ಒಂಜನೆಂಚಿನ ಅವನಿಗೆ ಎಂಟ ದೆಕ್ಕು ದುಂಬುತ್ತೆ ಹಿರಿಯರ್ನಗ್ಲು ಆ ಗ್ರಾಮ ಚಾವಾಡಿ ಆತಿಪ್ಪು ಕುಟುಂಬೋಡ ಆತಿಪ್ಪು ಒಂಜಿ ಇಲ್ಲೇ ಹೆಚ್ಚಿಟ ಆತಿಪ್ಪು ಹಿರಿಯಾಕಲು ಆ ರೀತಿತ ಉದ್ದೇಶಟ್ಟು ಆರಾಧನೆ ಮಾತನ್ನು ಬತ್ತೀರು ಅವೇ ರೀತಿ ನನದುಂಬುತ ಪೀಳಿಗೆಲ ಅವೇ ಭಕ್ತಿ ನಿಯಮ ನಿಷ್ಠೆಟು ಮತ್ತೊಂದು ಪೋಂತ ಎದ್ದೆ ಐಟ್ ಹೆಚ್ಚಿಗೆ ಎಂಕಲ್ದ ದೈವ ದೇವಿರ ತಂಡ ಹಿರಿಯರು ಕೂರ್ನ ಸಂಪತ್ತು ಸೌಭಾಗ್ಯ ಅನ್ನೋ ಉದ್ದೇಶಟು ಐಕಿ ಬೇತೆ ಬೇತೆ ಒನ್ನಾಟಿಗೆ ಬೇತೆ ಬೇತೆ ಒಂಜಿ ವಸ್ತುಲಿನ ಅಂದ ಮಾತದ ನಿಕ್ಕಲ್ನ ಉದ್ದೇಶವನ್ನು ತೋಜಾಪನತ್ತಿ ದೈವ ಭಕ್ತಿಗೆ ಹಿರಿಯರ್ನಗ್ಲು ನಂಬಿಸತ್ ಅಕ್ಲೆಗ್ ಒಳಿತು ಬತ್ತನಂಜನ ಶಕ್ತಿ ನಿಕ್ಲೆಗಳ ಒಲಿಯೋಡು ಅನ್ನೋ ಉದ್ದೇಶ ಒಂಜಾನೆ ತೆಗಿ ಬೋರ್ಡ್ ಐನಂಜನ ಒಂದು ಗಂಟ ನಿಕಲ ಭಕ್ತಿಲ ನಂಬಿಕೆಲ ಬುಕ್ಕವಾ ರೀತಿ ಇತ್ಲತ್ತಿ ಆ ಉದ್ದೇಶಟ್ಟು ನನದುಂಬುತ ನಂಬುನಂಚಿನ ದೈವ ನಂಬಿಕೆ ತಗ್ಲಿ ಈ ರೀತಿ ಆರಾಧನೆ ಮತ್ತೊಂದು ಬರಡು ಒಂಜಿ ಕಿವಿ ಮಾತಿಯನ್ನು ನಾನಾತ್ ಹೊಸತ್ತಾತ ನಮ್ಮನ ದೈವ ಆರಾಧನೆ ತಗಲಿಗಿ ದೈವ ಭಕ್ತಿರಿಗೆ ಒಂಜಿ ಸಲಹೆದಾಯ್ತ ಅಂದ್ಗೆಂಟ ಒವ್ವೇಂಜಿ ಕೆಲಸದನ್ನೆಲ್ಲ ದೈವ ದೇವನ ಆರಾಧನೆಗೆ ಐನು ನಂಬೋದಂತ ಹಿರಿಯರ ಟೈನಿ ತೆರಿಯನೋದು ಮುಖ್ಯವತ್ತು ಒಂಜನೆತ್ತು ಐಡ್ದು ಬುಕ್ಕ ಒಂಜಿ ವೇಳೆ ನಿಕ್ಕಲ್ನ ನಮ್ಮೋನಂಚಿನ ಹಿರಿಯರ್ನಗ್ಲಿ ಒಂಜಿ ವೇಳೆ ಐನ ಆತ ಮಾಹಿತಿ ಅಂಡ ತೆರಿನಗಳ್ತ ವಾ ರೀತಿಲಿ ನಂಬುಂಟ ಆ ದೈವನು ನಂಕು ಒಲಿಪೋ ವಾ ರೀತಿತ ನಿಯಮ ನಿಷ್ಠೆಗೆ ದೈವಲು ಒಲಿಪೋ ಆ ಆಂದ ಬಂದ ತೆರಿತು
అయిన ಮತ್ತೊಂದು ಪುಂಟ ಎದ್ದೇನು ಅಂತ ಉದ್ದೇಶ ನಾವು ನಾಂತೆಲ್ಲ ದೈವಾರಾಧನೆದ ಉದ್ದೇಶ ಇಡೀ ಎನ್ನ ತುಳುನಾಡದ ಜನಕ್ಕುಲೆಗೆ ಎನ್ನ ಒಂಜಿ ಅಭಿಮಾನಿಂಚಿನ ಅವನಿಗೆ ಎಂಟ ಹಿರಿಯರ್ನಕ್ಕೆ ಆರಾಧನೆ ಮಾಡ್ತಾನೆ ಬರ್ತನಂಚಿನ ಸತ್ಯಲು ಅವೇ ಸತ್ಯಲು ಅವೇ ನಂಬಿಕೆ ಅವೇ ಭಕ್ತಿ ನರಮಾನ್ಯರು ಪೊಸತ್ತು ಆ ತಿಪ್ಪಿರಿ ದೈವನ ಕಳೆ ಕಾರ್ಮಿಕ ಭಕ್ತಿ ನಂಬಿಕೆ ಹಿರಿಯರ್ನವಿ ಅಕ್ಕಲಿಗೆ ಯಾವ ರೀತಿ ಪೂ ನೀರು ದೀತು ನಂಬುತ್ತೀರ ಅವೇ ದಿಕ್ಕು ಬೆಳೀತು ಬತ್ತನಂಚಿನ ಸತ್ಯಲು ನಾನಲ್ಲ ಅವೇ ರೀತಿ ಹಿರಿಯಾಕಲಿನ ಪಾತುಕೊಂದಂಚಿನ ಸಾದಿ ತಪ್ಪ ಅಂತಲಿಕ್ಕೋ ನಮ್ಮ ಒಂಜಿ ಪೊಸತ್ತು ಕಲ್ಪನೆ ಆವ ಅಂತಲಿಕ್ಕೋ ದೈವಾರಾಧನೆ ನಂಬುನಕ್ಲು ಊರ ಹಿರಿಯರ್ನಕ್ಲ ನೀತಿ ನಿಯಮ ನಡತಿಟ್ಟು ನಮ್ಮ ನರ್ತನು ಹೊಂಟ ನಮ್ಮ ಈ ತುಳುನಾಡು ದೇವಿರ್ಲ ದೈವಲ ಏಪೊಲ ನಮ್ಮ ಕೈ ಬುಡೈರಿ ಆಂದ ಮನ್ಪುನ ಒಂಜಿ ನಂಬಿಕೆ ಏಪೊಲ ನಮ್ಮ ಸತ್ಯನು ಧರ್ಮನಿ ನ್ಯಾಯನು ಆತ್ಮ ಸಾಕ್ಷಾತ್ ಭಕ್ತಿಲ ನಂಬಿಕೆ ಲೆಕ್ಕಂತ ವಾ ಸಾಧಿಟ ನಂಗೆ ಪೋಪುನಕ್ಕೆ ತಾಲ ಕೊರತೆ ಇದ್ದೀನು ಅನ್ಪುನ ನಾ ತುಳುನಾಡ್ಸ ಜನಕುಲಿಗೆ ಒಂಜಿ ಅಭಿಮಾನ.